ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ದ ಸಬ್ಸ್ಕ್ರೈಬರ್ನಗಳೇ ಮಾದರಿಗಳ ಹೊಸ ವರ್ಷದ ಆರ್ಥಿಕ ಶುಭಾಶಯಗಳು. ಈತು ವರ್ಷದ ಲಕ್ಕನೆ ಎಂಕಲ್ ಬರ್ಪಿ ವರ್ಷದ ಪಂಡ ಈಟು 2022 ಐನಾತ ಎಡ್ಡೆ ಕಂಟೆಂಟ್ ನಿಗಲೆ ಕೊರೋಡು ಪಂಡದು ಎಂಕಲ ಟೀಮ್ ಟ್ರೈ ಮಲ್ತಂದು ಇಪ್ಪುಂಡು. ಸೊ ನಿಗಲ ಲವ್ ಸಪೋರ್ಟ್ ಯಾಪಲ ಎಂಕಲಗಿಂಚೆನೆ ಇಪ್ಪಡು. ಈ ವರ್ಷದ ಸುರುತ ಎಪಿಸೋಡ್ ಒಂಜಿ ಸ್ಪೆಷಲ್ ಪೀಪಲ್ ನಗಲ್ ನಟ್ಟುಡು. ನಮ್ಮೊಟ್ಟೊಂಜಿ ಯುವ ಜೋಡಿ ಉಲ್ಲೇರು ಮೊಗಲು ಇರುವೆರ್ಲ ಒಂಜೊಂಜಿ ಫೀಲ್ಡ್ ಮಸ್ತ್ ಫೇಮಸ್. ಮೊಗಲೊಂಜಿ ತುಳುನಾಡ್ದ ಸೆಲೆಬ್ರಿಟಿ ನಗಲಂದೆ ಪನೊಲಿ. ಸೊ ರೀಸೆಂಟ್ ಆದಾಗಲ್ಲ ಮದಿಮೆಲ ಆಂಡ್ ಸೊ ಎಂಕಲ್ಲಾಗ ಕಾತೊಂದಿತ್ತ ಯಾಪ ಎಂಕಲ್ನ ಸ್ಟುಡಿಯೋ ಬರ್ಪೇರು ಯಾಪಗಲ್ ನೊಟ್ಟುಡು ಕುಶಲ್ ಗಮ್ಮತ್ ಪಾತೆರ್ಗ ಪಂಡದು. ಫೈನಲಿ ಆ ದಿನ ಇನಿ ಬತ್ತಂಡು. ಸೊ ನಮ್ಮೊಟ್ಟು ಉಲ್ಲೇರು ತುಳುನಾಡ್ದ ಒನ್ ಆಫ್ ದ ಫೈನೆಸ್ಟ್ ಫೋಟೋಗ್ರಾಫರ್ ಅಂದೆ ಪನೊಲಿ. ಸೊ ಚೇತನ್ ಕುಮಾರ್ ಶೆಟ್ಟಿ ಅಂಚೆನೆ ತುಳುನಾಡ್ದ ಒಂಜಿ ಯಕ್ಷಗಾನ ಕಲಾವಿದೆ. ಸೊ ಮಸ್ತ್ ಒಂಜಿ ವೈರಲ್ ಆತನು ಬೇರೆ ನಾವು ವಿಡಿಯೋಲ ನೆತ್ತ ಬಗೆಲ್ಲ ನಮ್ಮ ಪಾತೆರ್ಗ ಮಟುಲೇರು ಚೈತ್ರ ಕಡೆಕರ್. ಸೊ ಇರುವೆರೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೂ ಸ್ವಾಗತ. ನಮಸ್ಕಾರ. ಎಂಚೊಲ್ಲರ್ ಸೊ ಎಂಕಲ್ ಯಾಪಲ ಒಂಜಿ ಈತು ಫಾರ್ಮಲ್ ಅದು ಮರ್ಯಾದೆ ಕೊಡ್ದು ಪಾತೆರ್ಗ ಯಾಪಲ ಇದ್ದಾರ. ಸೊ ಬಂಗ ಹಾಪುಂಡು ದಾದಾ ಹಾಪುಂಡು ಮಸ್ತ್ ಜನ ತೂವೊಂದುಲ್ಲೆರು. ಸೊ ಅಂಚದಂತೆ ಮೇಂಟೈನ್ ಮಲ್ಪುಗ. ಸೊ ಮಸ್ತ್ ಇನ್ನೀಗ ಎಂಕಲ್ಗೆ ಸಬ್ಸ್ಕ್ರೈಬರ್ನಗಳೆಲ್ಲ ಕೆಲವು ಕೇಂದಿತ್ತ ದಾದಾಂಡ ಕ್ವಶನ್ಸ್ ಇತ್ತನ ಕೇವಲಿ ಬಂದು. ಸೊ ಮಸ್ತ್ ಕ್ವಶನ್ಸ್ ಬೈದನೆ ಎಂಕಲಿ ಐತ ಬಗ್ಗೆ ಎಲ್ಲ ಪಾತೆರ್ಗ. ಸೊ ಫಸ್ಟ್ ಒಂಜಿ ಕ್ವಶನ್ ಪಂಡ ಮಸ್ತ್ ಜನಕ್ಕೆ ಗೊತ್ತುಂಡು ಚೇತನ್ ಬಕ್ಕ ಚೈತ್ರ ಲವ್ ಮ್ಯಾರೇಜ್ ಪಂಡ ಒಂದು 7 ವರ್ಷದ ನಿಗನ ಲವ್ ಅಂದ ಏರ್ಲ ಆನ್ಸರ್ ಮಲ್ಪಲಿ ಅರೇಂಜ್ ಮ್ಯಾರೇಜ್. ಸೊ ಒಂದು ಇಲ್ಲದ ವಿಡಿಯೋ ತೂಪೇರು ಪಂಡದ ನಾಟಕನ ಆತೇನ ಅರೇಂಜ್ ఒక గుర్తాదు 2 ತಿಂಗಳು ಅದೇ 2 ತಿಂಗಳು. ಸೊ 2 ತಿಂಗಳು ಗುರ್ತಾ ಲಾಕ್ಡೌನ್ ಮಾರ್ಚ್ ಆಕ್ಚುಲಿ ಒಂಜಿ ಸಬ್ಸ್ಕ್ರೈಬರ್ ಲಕ್ಕೆ ಏನ್ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಪಂಡದು ಅರೇಂಜ್ ಮ್ಯಾರೇಜ್. ಸೊ ಅರೇಂಜ್ ಮ್ಯಾರೇಜ್ ಮಸ್ತ್ ಜನ ಕನ್ಫ್ಯೂಷನ್ ಇಪ್ಪೆರಿಯವು. ಸೊ ಒಂದು ಚೇತನ್ ಬಕ್ಕ ಚೈತ್ರನ ಅರೇಂಜ್ ಮ್ಯಾರೇಜ್. ಓಕೆ. ಸೊ ಫಸ್ಟ್ ಟೈಮ್ ಇದು ಚೇತನ್ನ ಪ್ಲೇಯರ್ ಯಾ ಪೋತು ಇನ್ ಪಡ. ಓಕೆ ಒಂದು ನಿಗಲ ಅರೇಂಜ್ ಮ್ಯಾರೇಜ್ ಆಂಡ ಪೂರ ಒಂದು ಅಬೆಟ್ ದುಂಬಲಿ ಚೇತನ್ ತೂದಿತ್ತಾರ ಅದೇ ಚೇತನ್ ಬಂಡಿರೆ ಗುರ್ತಿರ್ತದೆ. ಬಟ್ ಮೇರೆ ಪಂದಂಚ ತೊಂಜಿ ಏನ ಒಂದ್ ಮಂದಿ ಇತ್ತಜಿ ಬಟ್ ನಾವು ಯಕ್ಷಗಾನ ವಿಡಿಯೋ ವೈರಲ್ ಆದಿತ್ತನತೆ ಆ ಟೈಮ್ ಒಂಜಿ ಫಂಕ್ಷನ್ ಮೇರೆ ಆಕ್ಚುಲಿ ಶೂಟ್ ಮಂದಿತ್ತೇರ್ಗೆ. ಸೊ ಅಂಚಾದೇನ ಫೋಟೋಸ್ ಪೂರ ಮೆರಡ ಇತ್ತನ್. ಸೊ ಅವೆನ್ ಕೊರ್ರೆಗೋಸ್ಕರ ಮೆಸೇಜ್ ಮಲ್ತೀರ ಅಣ್ಣಗೆ ಪಂಡೇರು ಬೊಕ್ಕ ಅಂಚಿರಿ ಅರನ ಪ್ರೊಫೈಲ್ಗೋಸ್ಕರ ಒಂದು ಯಕ್ಷಗಾನದ ಶೂಟ್ ಮಲ್ಪಗ ಬಂದು ಎಂಕಲ್ ಇಲ್ಲಿ ಎತ್ತೇರು. ಸೊ ಅಂಚ ವಿದ್ ಕಾಸ್ಟ್ಯೂಮ್ ಆರೇನಂತು ಇನಿ ಯಾನ್ ಇಂಚನೆ ತೂದಿತ್ತೆ. ಬಟ್ ಆತೊಂಜಿ ಎಂಕಲ್ ಪಂಡ ಯಕ್ಷಗಾನ ನೆಟ್ಟೆ ಇತ್ತದೆ ಫೋಸ್ ಕೊರ್ಪಿನ ಒಂಜಿ ಅಂತ ಅಂಚ ದಾತೊಂಜಿ ಯಾನ್ ಮೈಂಡ್ ಮಂದಿ ಅಣ್ಣನ ಫ್ರೆಂಡ್. ಓಕೆ. ಸೊ ಅಂಚ ದಾದಲ್ಲ ಸ್ಪೆಷಲ್ ಫೀಲಿಂಗ್ ಮರ ಗಿಡ ಪುರ ಬಂದಿನಿ ಮಿತ್ತಡಿ ಹೀರೆ ಪುರ ರಾಯಿನಿ ಗಿಟಾರ್ ಬಂದಿನಿ ಬರ್ಸ ಬತ್ತಿನಿ ಅಂಚ ಪುರ ದಾಲ ಆತಜ ಯಾನ್ ಇದ್ದ ಮುಟ ಫೋಟೋ ಗೆಪ್ಪರಿಯರ ನಾನ ಪಂಡೆ ಎಂಕಿ ಮಸ್ತ್ ಮರಲ್ ಫೋಟೋದ ಏರ್ಲ ಹಾಕ್ ಗೆತಂತಿಜೆ ನೆರೊಂದಿತ್ರಿ ಎಂಚಿನ ನೀ ನಮ್ಮ ಮರಲ್ ಕುಂಡಿ ಜನ ನಾನು ಫಸ್ಟ್ ಯಾನ್ ಏತ್ ಫೋಸ್ ಕೊಡಲ್ ಗೆತೊಂದೆ ಐತ್ರಿ ನನ್ನಕ ಸಮೇತ ನೀ ಮಸ್ತ್ ಸಾಕಾದಿತ್ತು ಮೇರು ಮಾತ್ರ ಯಾನ್ ಒಲ್ ಫೋಸ್ ಕೊಡಲ್ಲ ಸುಮಾರು ಕಡೆ ಟೆಂಗ್ ಶೂಟ್ ಮಲ್ಲಿತ್ತ ಅವ ಏನಂದತ್ತೆ ಆ ಪೊಂಡಲ್ ಫೋಸ್ ಕೊಡಲ್ಲ ಅರ್ಗೆ ಕರೆಕ್ಟ್ ಅಣ್ಣ ಮಸ್ತ್ ಪೇಷನ್ಸ್ ಕಲೆ ಹೊಂದಿತ್ತೇರು ಅಣ್ಣಗೆ ಸಾಕಾಣ್ ಲಾಸ್ಟ್ಗೆ ಅಣ್ಣ ಮೇರ್ ಲಾಸ್ಟ್ಗೆ ಕ್ಯಾಮರಾ ಆಫ್ ಮಂತನಲ್ಲ ಇವನ್ ಅವ್ರ ಮೊಬೈಲ್ ಕಲಿದಿತ್ತೇರು. ಸೌವೆ ವಿಷಯ ಲವ್ ಏನಿರಿ ಅವನು ಏನಿರ ಅಂದ್ರೆ ಬಟ್ ಒಂಜಿ ಕನ್ಸರ್ನ್ ಒಂಜಿ ವ್ಯಕ್ತಿ ರೆಸ್ಪೆಕ್ಟ್ ಕೊಡ್ಪೇರತ್ತ ಮೇರೆಗ್ಲ ಬಾರಿ ಯಕ್ಷಗಾನದ ಮಿತ್ತು ಮೋಕೆ ಇಪ್ಪು ಚಂಡಗ ಸೌಂಡ್ಗೆ ನಂಗೆ ನಿದ್ರೆ ಬರ್ಪಡೋದು ಗೊತ್ತಿಜ್ಜಿ. ಸೊ ಈರ ಫಸ್ಟ್ ಟೈಮ್ ಅರಿತು ಇನಿ ಕಾಸ್ಟ್ಯೂಮ್ ಉಂದೈತೆ ಯಕ್ಷಗಾನದ ಕಾಸ್ಟ್ಯೂಮ್ ನೇನ. ಸೊ ಅವಡ್ದು ಮೀರೆ ಗುರ್ತೈತನ ಮೇರ್ನ ಸ್ವಲ್ಪ ಕೇಂದಿತ್ತು ಜರ ಮೇರ್ನ ಬಗ್ಗೆ ಸಿವಿಯುಡು ಯಕ್ಷಗಾನ ಪ್ರೋಗ್ರಾಮ್ ಆದಿತ್ತು ಅವ್ರು ತೂದಿತ್ತೆ ಅದೇ. ಓಕೆ. ತೂದು ಬೊಕ್ಕ ಯಾನ್ ಶೂಟ್ ಮಲ್ತೀನಿ ಮಕಂತ ಒಂಜಿ ದಿನ ಶಾರದಾ ಉತ್ಸವದಾನಿ ಮೇರೆ ಬತ್ ಪಾತಿರಿ ನಡ ನನ್ನ ಗುರ್ತೊಂಡೆ ಏರೆಗ್ ಯಾ ನಿಂಚ ಜಗ್ಗೆ ಇತ್ತೆ ಅನ್ನಟ್ಟು ಇಜ್ಜಿ ಗುರ್ತಜ್ಜಿ ಯಾನಿ ಯಕ್ಷಗಾನ ಶೂಟ್ ಮಲ್ದಾರತ್ತ ಯಾನೇ ಅಂದೆ ಯಾವ ಯಾವಂಡ ಜಾಸ್ತಿ ಪೊಣ್ಣುಲ್ಲ ಪಾತೆರೆ ಅವ್ರು ಹೋಪುಜಿ ಏರ್ ಪಾತೆರ್ನಲ್ಲ ಅಂದೆ ಯಾವ ಅಂದ್ ಪೋಯ ಅವು ಅದು ಒಂಜಿ ರಿಸೆಪ್ಷನ್ ತೆಗೆದಿತ್ತೆ. ಐಡ್ ಬೊಕ್ಕ ಯಾನ್ ಫೋಟೋ ಕೊರ್ತುಜಿ ಬಂದು ಏನಾರ ಮೆಸೇಜ್ ಮಲ್ತೀನಿ. ಬಟ್ ಯಾನವೇನ ಫ್ರೆಂಡ್ ನಗಡ ದೂರ ಡೊಲ್ಲಾಡ ಮೇರೆ ತುಯಿನ ಕಣ ಅಂದವೇ ಜನ ನಂದೆನ್ನ ಫೋಟೋ ಗೆತ್ ನಾಡ ಇದ್ದ ಮುಟ್ಟ ಫೋಟೋ ಬೈಜಿ ಮಾರೆ ನೋ ಪಂಡ ಒಂದೇ ಜನ ಎದುರು ತಿಕ್ಕೊಂಡು ಪ್ರೀ ವೆಡ್ಡಿಂಗ್ ಶೂಟ್ ಮಲ್ಪನ ಬೀಚ್ ತೆಗೆದಿತ್ತೆ.
ಆನಿಲ್ಲ ಅಂಚನೆ ನೆರೋ ಬೈದಿತ್ತೆ ಇನ್ನೊಂದು ಫೋಟೋ ಕಲಿಯತ್ನ ಜನ ಎತ್ತೇನೆ ಮಾರೆ ಜನ ಇದು ಮಾಡಲ್ಲ ಹಿಂಗ್ ಫೋಟೋನೇ ಕೊಡ್ತೀನಿ ಹೆಚ್ಚಿನದು ಯಾನ ಫೋಟೋ ನೀ ಬೇಗ ಕೊಡ್ತು ನೀನು ಆರಾಮ ಮಾಡಿದ್ವಿ ಒಂಜಿ ಫೋಟೋ ಲೇಟ್ ಕೊಡ್ತಾ ಇಟ್ಲ ಒಂಜಿ ಈತ ಮತ ಆಪುನ ಪ್ಲಸ್ ಪಾಯಿಂಟ್ ಉಂಟು ಬಂದದ್ದು ಬೊಕ್ಕ ಕೂಡ ಒಂಜಿ ಕಡೆಟ್ ಪ್ರಪೋಸಲ್ ತೂವರೆ ಪೋನ ಇಂಚಿಟ ಫೋಟೋ ಬತ್ತನೆ ಓಲಾ ತೂತೆ ನಂಬರ್ ಇತ್ತನದ ಮೆಸೇಜ್ ಬತ್ತನ ಅರ್ನನೆ ಇಂಚೆ ಏನ ಪ್ರಪೋಸಲ್ ದ ಫೋಟೋ ಬೈತನ ಅಂದ ಬೊಕ್ಕ ಏ ಪಾತಿರ್ ಒಂಜಿ ತಿಂಗಳು ಇಂಚೆ ಪಾತಿರ್ ಪ್ರಪೋಸಲ್ ದ ಫೋಟೋ ಬತ್ತನೆ ಇರೆ ಫಸ್ಟ್ ಇರ್ತು ಇಯರ್ ತುಯ್ ಕುಡ್ಲ ಇರೆಗ್ ಫಸ್ಟ್ ಮಂಡೆಗಿನ ಬತ್ತನ ಈ ಜಾನ್ ಅದ ಗೊತ್ತಿತ್ತನ ಮೇರ ರಿಸೆಪ್ಷನ್ ತೂದಿತ್ತೆ ತೂದಿದೊಟ್ಟು ಬೊಕ್ಕ ಇರುವೆರೆಗ್ಲ ಒಂಚೂರು ಇಷ್ಟ ಇತ್ತನ ಐಜಿ ಜಾಂಚಿ ಯಾನ ಫಸ್ಟ್ ಪಾತಿರ್ತೀನಿ ಇಚ್ಚಿ ಬೊಕ್ಕ ಪಾತಿರ ಶುರು ಮಲ್ತೇರ ಜಾಸ್ತಿ ಹೇಳ್ತೇನೆ ಅಲ್ಲ ಯಾ ಪಾತಿರ ಬೊಕ್ಕ ಗೊತ್ತಾಯ್ನಿ ಅನ್ನ ಬಾಯಿ ಬೊಕ್ಕ ಮದ್ಮೆ ಬೊಕ್ಕ ಕರೆಕ್ಟ್ ಚೇತನ್ ಏತ್ ಪಾತಿರ ಮಾತಿರ ಗೊತ್ತ ನಾವು ಎಂಜಾಯ್ತು ನಾವು ಇರೆಗ್ಲ ಪ್ರಪೋಸಲ್ ಫೋಟೋ ಬತ್ತಿತ್ತನ ಇಲ್ಲಡ ಅತ್ ಇಂಚಿನಾರ ಅಂತ ಪಂಡೇರ ಪಣಾವೆ ಬೊಕ್ಕ ಅರ್ನ ಪಂಡೇರ್ ಬೊಕ್ಕ ಇಲ್ಲಾಡ್ ಬೊಕ್ಕ ಕೇನಿಯ ಪೂರ ಪಂಡ ಅಣ್ಣನ ಫ್ರೆಂಡ್ ಎನಿವೆ ಬೊಕ್ಕ ಪೂರ ಅಗ್ಲೆಡ್ ಒಪ್ಪಿಯರ್ ಬೊಕ್ಕ ಹೆಂಗ್ ಪಂಡ ದೈವ ದೇವರು ಈ ಗುತ್ತುದ ಅಂಚ ಬರ ಬಾರಿ ಒಂಜಿ ಕಲ್ಪನೆ ಇತ್ತನೆ ಇವೆನ್ ಎನ್ನ ಫೀಲ್ಡ್ ನರ್ಸಿಂಗ್ ಫೀಲ್ಡ್ ಇತ್ತಿನಿ ಅನ್ಪಣ ಹೆಚ್ಚಿನಾಗಿ ಫ್ಲೈ ಮಲ್ಪೇರಿ ಟ್ರೈ ಮಲ್ಪೇರ್ ಇದೇ ಊರ್ದ ಪ್ರಪೋಸಲ್ ತೂಪೇರ್ ಬಟ್ ಹೆಂಗದಾಗಿ ಅನ್ಪಣ ಯಕ್ಷಗಾನ ಕಲಾವಿದೇನೆ ಆದಿಪ್ಪರೆ ಪೋದು ಹೆಂಗ್ ಊರಡೆ ಕೊಲ್ಗನ್ ಮಸ್ತ್ ಆಸೆ ಇತ್ತಲ್ಲ ಅದು ಮೂಡಿಂಚಿ ಇಂಚಿನ ಪ್ರಪೋಸಲ್ ಬತ್ ಬೊಕ್ಕ ಹೆಂಕ್ಲ ದೈವ ದೇವರಿತ್ತಿನ ಇಲ್ಲ ಬೋರ್ಡ್ ಇಟ್ಕೊಂಡು ಅಂಚಿನ ಒಂಜಿ ತಿಕ್ಕೊಂಡ ಅಂತ ಸೊ ಮಸ್ತ್ ಜನ ಎಂದಿರು ಚೈತ್ರ ಒಂಜಿ ಯಕ್ಷಗಾನ ಕಲಾವಿದೆ ಪಂಡದು ಸೊ ಚೈತ್ರ ನಿಜ ಜೀವನ ಏನ ಮಲ್ಪೇರು ನಿಜ ಜೀವನಡು ಕಾಡಲಕ್ಕದು ಇಲ್ಲ ದೈವಕ ಡ್ಯೂಟಿ ಒಪ್ಪಿನಿ ಅವ ಏನ ಡ್ಯೂಟಿ ಮಲ್ಪೇರು ದಯವಿಟ್ಟು ಮಸ್ತ್ ಜನಕ್ಕೆ ಓಕೆ ಚೈತ್ರ ಬಣ್ಣ ಯಕ್ಷಗಾನ ಕಲಾವಿದೆ ಪಂಡದು ಅವತ್ತಂದೆ ಚೈತ್ರದಾದ ಪಣ ಯಾನ್ BSc ನರ್ಸಿಂಗ್ ಮಲ್ದಿತೀನಿ ಆಯ್ ಬೊಕ್ಕ ನರ್ಸ್ ಪ್ರಾಕ್ಟಿಷನರ್ ಪಂದೊಂಜಿ ಹೊಸ ಕೋರ್ಸ್ ಸ್ಟಾರ್ಟ್ ಆಡ್ ಅವು ಇತ್ತೆ ಕೋರ್ಸ್ ಮಲ್ತದು ಇತ್ತೆ ಯಾನ್ ಆಸ್ ಅ ನರ್ಸ್ ಪ್ರಾಕ್ಟಿಷನರ್ ಇನ್ ಕ್ರಿಟಿಕಲ್ ಕೇರ್ ಪಂದ ICU ವರ್ಕ್ ಮಲ್ತಂದುಲ್ಲ ಯಾನ್ ಓಕೆ ಸೊ ವರ್ಕ್ ಮಲ್ತಂದು ಕ್ರಿಟಿಕಲ್ ಕೇರ್ ICU ಬೊಕ್ಕ ಇಂಚ ಕೋವಿಡ್ ICU ಪ್ರಯತ್ನ ಅಲ್ಪ ವರ್ಕ್ ಮಲ್ಪ ಓಕೆ ಸೊ ಒಂಜಿ ಟಫೆಸ್ಟ್ ಜಾಬ್ ಪನ್ನೊಲ್ಲಿ ಸೊ ಅಂಚಿನ ನಿಗಲು ಕಾಂಡೇರ್ದ ಬಯ್ಯ ಮುಟ್ಟೆಲ್ಲ ಅವು ಒಂಜಿ ಏನಂತಾರೆ ಕ್ರಿಟಿಕಲ್ ಕಂಡೀಷನ್ ಇತ್ತಿನ ಪೇಷಂಟ್ನೇ ತೋಪರ್ ಪಂಡ ಇರ್ಲ ತೆಲ್ಪುನಾಗ್ಲು ಅದು ಖುಷಿ ಟಿಪ್ಪುನೆ ಇಪ್ಪುಜಿ ಸೊ ಎಂಚ ಪಂಡ ಇರೆ ಎಂಚ ಚೇಂಜ್ ಮಾಡ್ತಂಡರ್ ಪಂಡ ಆ ಜಾಬ್ಗು ಇಪ್ಪಡ್ ಪಂಡ ಸ್ಟಾರ್ಟಿಂಗ್ ಯಾನ್ ವರ್ಕ್ ಮಲ್ತೊಂದಿತ್ತೀನಿ ಕ್ಯಾನ್ಸರ್ ಬ್ಲಾಕ್ ಸೊ ಇಂಕ ದುಂಬುರಿಂಚ ಅಂತ ಟಾಕೆಟಿವ್ ಇಪ್ಪರೆ ಪೋದು ಅಲ್ತ ಪೇಷಂಟ್ ನಗಲಿ ಮಸ್ತ್ ಖುಷಿ ಆವಂದಿತ್ತ ಅಗಲ್ ಪೂರ ಪಂಡ ಆಲ್ಮೋಸ್ಟ್ ಸ್ಯಾಡ್ ನಗಲ ಲೈಫ್ ಸ್ಟೈಲ್ ಪೂರ ಚೇಂಜ್ ಆದಿಪ್ಪುಂಡು ಆ ಒಂಜಿ ಮೂಮೆಂಟ್ ಸೊ ಯಾನ್ ಪಾತಿರ ತೂದ್ ಮಸ್ತ್ ಜನಕ್ಕೆ ಇಷ್ಟ ಆವಂದಿತ್ತ ನಗಲ ಪಂಡ ಅಗಲ ಐಸಿಯು ಸುಮಾರು ದಿನ ಇಪ್ಪೇರು ಏತು ಪಾತಿರ ಒಂದ್ ಮಾರೆ ವರಲ ಇಲ್ಲ ಒಂದೇರ್ದು ಇಲ್ಲ ಪೊಯ್ ಮಾರೆ ಪಂಡ ಅಂಚ ಹೋಗ್ತೀರ ಇಲ್ಲ ಇಲ್ಲ ಜಾಸ್ತಿ ಇಲ್ಲ ಬತ್ತಿ ಕೊಡ್ಲೆ ಇರೆಗ ಫೀಲ್ ಆಪಡ ಕ್ರಿಟಿಕಲ್ ಐಸಿಯು ಇತ್ತ ಫೀಲ್ ಆಪಡ ಯಾನೇ ಕಿರಾಪ 90 ವಾರ ಜಿಪ್ ಸೊ ಚೈತ್ರ ಐತೆ ಈರೊಂಜಿ ಹಾಸ್ಪಿಟಲ್ ವರ್ಕ್ ಮಲ್ಪರ್ ಸೊ ಒಂಜಿ ಏನಪ್ಪ ಅನ್ಪೇರು ಒಂಜಿ ಮೆಡಿಕಲ್ ಲೈನ್ ಸೊ ಇರ್ನದಲ್ಲ ಡ್ರೀಮ್ ಇತ್ತನ ಎನ್ನ ಲೈಫ್ ಪಾರ್ಟ್ನರ್ ಇಂಚಿನನೇ ಒಂಜಿ ಪ್ರೊಫೆಷನ್ ಇಪ್ಪೋಡು ಅಂಚದಾದಲ್ಲ ಇರ್ನ ಡ್ರೀಮ್ ಇತ್ತನ ಪಂಡ ಹೆಲ್ತ್ ಪ್ರೊಫೆಷನ್ ಮಸ್ತ್ ಪ್ರಪೋಸಲ್ಸ್ ಬರೋದಿತ್ತು ಬಟ್ ಎಂಕ್ ಸೇಮ್ ಪ್ರೊಫೆಷನ್ಸ್ ಬೋರ್ಚಿ ನೋಡಿತ್ತಂಡ ಸೊ ಪಂಡ ಎಂಕೆಲ್ಲ ಹಾಸ್ಪಿಟಲ್ ಸ್ಟೋರಿ ಅಥವಾ ಎಂಕೆಲ್ಲ ಒಂಜಿ ವರ್ಕ್ ದ ಸ್ಟೋರಿ ಪಂಡಾಗ ಇರುವೆಲ್ಲ ಸೇಮ್ ಸ್ಟೋರಿ ಪಂಡ ಹಾಸ್ಪಿಟಲ್ ಸೇಮ್ ಸ್ಟೋರಿ ಡಿಫ್ರೆಂಟ್ ಇತ್ತು ಅಗಲ ಅಂತ ಕೇನ್ ಬೇರೆ ನಮ್ಮಲ ಅಗಲ ಒಂಜಿ ದಿನದ ವರ್ಕ್ ಎಂಚಾಂಡ್ ಅಗಲ ಒಂಜಿ ಕೇನ್ ನಮ್ಮಕ್ಲ ಒಂದು ಇಂಟ್ರೆಸ್ಟ್ ಉಪ್ಪುಂಡು ಪಂಡ ಡಿಫ್ರೆಂಟ್ ಉಪ್ಪುಂಡು ಅದೇ ಸಂಚದ ಬ್ಯಾತೆ ಫೀಲ್ಡ್ ಇತ್ರ ಎಡ್ಡೆ ಸೊ ಐತೆ ಮೇರೆ ಬೈಯಾಗಿಲ್ಲ ಬತ್ತದು ಮದ್ಮಲ್ಗೆ ಯಾನೆ ಕೇನುವೆ ಮದ್ಮಲ್ಗೆ ಬಂಗಾರ ಮಾಡ್ದಿರು ಇನಿ ಡಿಶ್ ಚಿಕನ್ ಬಿರಿಯಾನಿ ಇತ್ತು ಕೊಳ್ಳುದಲಿತ್ತು ಐಟಮ್ ಇತ್ತು ಲೆಟ್ಟೆ ಇತ್ತು ಅಂಚೆ ಅವರು ಅದ ಅವನಲ್ಲ ಬೋತು ಜಾವ್ ಬುದ್ಧಿ ಇಪ್ಪಡ ಬೋರ್ಡ್ ಲೈಫ್ ಫುಡ್ ಅಂಚಿನವರ ತೂ ಅಲ್ಲಿ ಒಂಜಿ ವಸ್ತುನ ಒಂಜಿ ಹೊಗಳನ ಓಕೆ ದಾಲ ಪ್ರಾಬ್ಲಮ್ ಇಚ್ಚ ಎಂಕೆ ಬೋರ್ಡ್ ಬರ್ಬಿನ ಒಂಜಿ ಬತ್ತಿ ಬೊಕ್ಕ ಹೌದಾ ಓಕೆ ಯಾನ್ ಕೆಲ ಸರಿ ಹೋಗಲ್ವಿ ಅದನ್ನೇ ಜಾಸ್ತಿ ಚೈತ್ರ ಒಂಜಿ ಓವರ್ ನೈಟ್ ಅರ್ನ ಇರ್ನ ಒಂಜಿ ವಿಡಿಯೋ ವೈರಲ್ ಆಪಲ್ ಇರೊಂಜಿ ಸೆಲೆಬ್ರಿಟಿ ಆಪರ್ ಸೊ ಎಂಚ ಇರ್ತಂದೆ ಅವು ರಾತ್ರಿಗೂ ಇರು ಕಾಮನ್ ಮ್ಯಾನ್ ಆದಿಪ್ಪರ್ ಕಾಂಡಲಕ್ಕನ ಇರೆಗ್ ಮಸ್ ಕಾಲ್ಸ್ ಬರೋದಿಪ್ಪರು ಇರು ಸೆಲೆಬ್ರಿಟಿ ಆದಿಪ್ಪರ್ ಸೊ ಅವು ಎಂಚ ಇರ್ತನ ಅದಿನ
ಪಂಡ ಆನಿದ ದಿನ ಯಾನ್ ಬಿಡ ಯಕ್ಷಗಾನ ಮಲ್ತು ಬತ್ತೀನಿ ಎನ್ನ ಪ್ರಕಾರ ಕಾಮನ್ ಮ್ಯಾನ್ ಅದೇ ಅಂಚೆ ಮಲ್ತು ಬತ್ತೀನಿ ನೈಟ್ ಎಂಕ ಕಾಲ್ ಬತ್ತನ್ ಹಾಸ್ಪಿಟಲ್ ಪಂಡ ಎಂಕಲ ಕಾಲೇಜ್ ಸ್ಟಾಫ್ ಇಂಚೆ ಒಂಜಿ ಫಂಕ್ಷನ್ ಡ್ಯಾನ್ಸ್ ಯಕ್ಷಗಾನ ಮಲ್ದಾರ ಕೇಂದ್ರ ಏಕೆ ನೀ ಜಿ ಅಂದಾಲ ಮಲ್ದು ಜಿ ಕೂಡ ಡೌಟ್ ಅಣ್ಣ ಅತ್ತು ಒಂಜಿ ಪೊಣ್ಣಿ ಎಲ್ಲೋ ಡ್ರೆಸ್ ಪಾರ್ದು ಮಲ್ದು ನಂಚಂಚೆ ಅಂತ ಪಂಡಿರ್ ಸೊ ಇಂಕ್ ಕೂಡ ಪೋಡಿಗೆ ವೈರಲ್ ಆವೊಂದುಂಡು ವಿಡಿಯೋ ಅಂದ್ ಯಾನ್ ಇದಮಟ ಸೋಷಿಯಲ್ ಮೀಡಿಯಾ ಯೂಸ್ ಮಂದಿನಲ್ಲ ಖಾಲಿ ವಾಟ್ಸಪ್ ಮಾತ್ರ ಯೂಸ್ ಮಂದಿತ್ತೆ ಆದ್ರೆ ಸೋಷಿಯಲ್ ಮೀಡಿಯಾ ಭಾರಿ ವೈರಲ್ ಆವೊಂದುಂಡು ಫೇಸ್ಬುಕ್ ಪೂರಗ್ಲ ಶೇರ್ ಆವೊಂದುಂಡು ಎಂಕ್ ರಾತ್ರಿ ಇಡೀ ನಿದ್ರೆ ಬೈದಿಜಿ ಪಂಡ ಎನ್ನ ವ್ಯೂ ಆಫ್ ಪಾಯಿಂಟೆಡ್ ಅವು ನೆಗೆಟಿವ್ ವೈರಲ್ ಆಪಿನ ಪಂಡ ನೆಗೆಟಿವ್ ವೇಟ್ ವೈರಲ್ ಆಪುಂಡು ನೆಕ್ಸ್ಟ್ ಎನ್ನ ಲೈಫ್ ದಾದ ಇಲ್ಲಡು ನೆರ್ಪೆರು ಯಾನ್ ಎಂಜ ಫೇಸ್ ಮಲ್ಪುನು ಮಸ್ತ್ ನೆಗೆಟಿವ್ ಥಿಂಗ್ಸ್ ಬರೋದಿತ್ತೇನೆ ಕಾಂಡೆ ಲೊಕ್ಕೆರೆಗ್ಲ ಬರ್ಚಿ ಮೇ ಬಿ ಯಾನಿಗೆ ಸಂಡೆ ಇತ್ತು ಅಣ್ಣ ಬರ್ತೇರು ನೆರ್ರಸುರು ಮಲ್ತೇರು ಪಂಡ ಎರೆಗ್ಲ ಅವು ಎಂಚ ಪೋಪು ನೆಕ್ಸ್ಟ್ ಫರ್ದರ್ ಇನ್ನೊಂದು ಗೊತ್ತಿತ್ತು ಜೊತೆ ಮಸ್ತ್ ಬ್ಯಾಡ್ ಒಂಥರ ಪಂಡ ಪೋಡಿಗೆ ನೆತ್ತಕ್ಕೆತ್ತಲ್ಲ ಅವು ಆಯ್ ಬಕ್ಕ ಪೂರಗ್ಲ ಸಪೋರ್ಟ್ ಮಲ್ತೇರು ಎನ್ನ ಮೆಗ್ಗೆ ಬಂಡೆ ಮಲೆಜಿ ರೈಸ್ ಒಂದಲ್ಲ ಮಲೆಜಿ ಮೆಗ್ಗೆ ಸಪೋರ್ಟ್ ಇತ್ತೆ ಕಣ್ಣೆಲ್ಲ ಸಪೋರ್ಟ್ ಮಲ್ತೇರು ಪೂರಗ್ಲ ಸಪೋರ್ಟ್ ಮಲ್ತೇರು ಅವಾಯ್ಬ ಕೊಂತೆ ಕಾನ್ಫಿಡೆನ್ಸ್ ಬತ್ತನ್ ಪೂರಗಲ ಲೈಕ್ ಕಮೆಂಟ್ಸ್ ಎಡ್ಡೆ ಕಮೆಂಟ್ಸ್ ಇತ್ತಂಡು ಮನೆ ಒಂಜಿ ಯಕ್ಷಗಾನ ಒಂಜಿ ಪೊಣ್ಣು ಮಗಲು ಈ ತುಳುನಾಡು ಮಲ್ಪುನು ಎಡ್ಡೆ ಕಮೆಂಟ್ಸ್ ಇತ್ತನು ಎಂಕದಾಗ ನನ್ಲ ಯಾನ್ ಯಕ್ಷಗಾನ ಕಲ್ಪನೆ ಮಸ್ತ್ ಉಂಡು ನನ್ಲ ಯಾನ್ ಪೋರೆ ಮಸ್ತ್ ಉಂಡು ಒಂದು ಹೆಂಗ್ ಮೇ ಬಿ ಸಿಕ್ಕಿನ ಶಾರ್ಟ್ ಟರ್ಮ್ ಒಂಜಿ ಅಪ್ರಿಸಿಯೇಷನ್ ಸಿಕ್ಕಿನಿ ಪಡ ನನ್ಲ ಯಾನ್ ಮಲ್ಪೋಡು ರೀಚ್ ಆವೋಡು ಇನ್ನೊಂದು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ಆಯ್ಲ ಕಾಣೆಂಕ ಒಂಜಿ ವಿಡಿಯೋ ಅಂದ. ಸೊ ಈ ಪ್ರೊಫೆಷನ್ ಯಕ್ಷಗಾನದ ಬಗ್ಗೆ ಈ ಕಲೆದ ಬಗ್ಗೆ ಹಸ್ಬೆಂಡ್ ನ ಸಪೋರ್ಟ್ ಎಂಚುಂಡು ಕೊರ್ಪೇರು ಸಪೋರ್ಟ್ ಮಸ್ತ್ ಮಲ್ಪೇರಾರು ಪೂರೆಗ್ ಪೂರ ಯಕ್ಷಗಾನ ಇತ್ತಂಡ ದೇಪಂಡ ಫಸ್ಟ್ ಆರ್ ಎನ್ನ ಯಕ್ಷಗಾನದ ಶೂಟ್ ಮಲ್ದಿನತೆ ಅಂಚೆನ ಸುಮಾರು ಯಕ್ಷಗಾನ ಫೋಟೋಸ್ ಮಸ್ತ್ ಜನ ಕೇಂಡೇರು ಕೆಲ ಫ್ರೇಮ್ಸ್ ಪೂರ ಪಾಡ್ರಿ ದೇಪಂಡ ಮೇರ್ ಶೂಟ್ ಮಲ್ದ ಆತ ಶೋಕ್ ಆದಿತ್ತಂಡು ಥ್ಯಾಂಕ್ ಯು ಐಕ್ಲ ಬೊಕ್ಕಂಚ ಮೇರ್ ಮಸ್ತ್ ಪೇಮೆಂಟ್ ಇದೊಂದು ವೇಜ ಪೂರ ಫೋಟೋಲ ಸಿಗದಿಜಿ நல்ல ಫೋಟೋ ಬರಂಡ ಪೇಂಚ ಬಾಲೆ ಹೊಡೆದು ಪೋವ ಸೆಲೆಕ್ಟೆಡ್ ಫೋಟೋಸ್ ಅವು ಮಾತ್ರ ಬಂದಿರ ಅಂಚ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಇವನ್ ಯಕ್ಷಗಾನ ಎಂಕಲ ಚಂಡೆದ ಟೀಮ್ ಲ ಇತ್ತನು ಏನು ಚಂಡೆ ವಾದನ ಎಂಕಲ್ ಮಲ್ತೋದಿತ್ತ ಸೊ ಐಕ್ಲ ಸಪೋರ್ಟ್ ಮಲ್ಪೇರು ಚಂಡೆ ಬಟ್ಟುವರಿ ಇದು ಸೊ ಒಂಜಿ ವೇಳೆ ಒಂದಿನ ಗರ್ವ ಬತ್ತಂಡು ಚಂಡೆ ಸಿಕ್ಕಿಜಿ ಸೊ ಅವೇ ಸೇಮ್ ಸ್ಪೀಡ್ ಅರೆ ಮೇರೆ ಬಟ್ಟುವರ ಫಸ್ಟ್ ಮೆಲ್ಲ ಪೋಪೆ ವರನ್ನೆ ಬಟ್ರೆ ಬಲ್ಲೆ ಇವನ್ ಯಕ್ಷಗಾನ ಒಂದು ಚಂಡದ ಇಟ್ಲ ಎಂಕಲ್ ವರನ್ನೆ ಫಾಸ್ಟ್ ಗೆ ತುಂಬಿಜ ಫಾಸ್ಟ್ ಗೆ ಸ್ಲೋ ಗೆ ತೊಂಗೆ ಬೊಕ್ಕ ಫಾಸ್ಟ್ ಬೊಕ್ಕ ಒಂತನ ಡಮ್ಮ ಸೊ ಈರ್ ಸಾರಿ ಏನಾಂಡ್ ಓಕೆ ಅಂಡ್ ಪ್ರಪೋಸಲ್ ಸೊ ಆಗಲ್ಲ ಇಲ್ಲ ಪೋಯರ್ ಸೊ ಈರ್ ಎಂದಿತ್ತಾರ ಎನ್ನ ಪೊಣ್ಣು ಇರದಲ್ಲ ಡ್ರೀಮ್ ಇತ್ತು ಹೆಂಗೆ ಇಂಚಿನ ಪೊಣ್ಣು ಇಪ್ಪೋಡು ಈರಿ ಎಂದಿಲ್ಲಕ್ಕನೆ ಸಿಕ್ಕದಂಡ ಹೆಂಗ್ ಡ್ರೀಮ್ ಇತ್ತಿನ ಒಂಜಿ ಪೊಣ್ಣ ಒಂಜಿ ಕೋರಿಗೆ ಮಲ್ಬಾರ ಬರೋಡು ಡ್ರಿಂಕ್ಸ್ ಇರ್ಬೋ ಸರ್ ಯಾವಲ್ಲ ಇದೇ ಪಾರ್ಸೆಲ್ ಎಂಡ್ ಮಗ ಇಲ್ಲ ಬೇಯ್ಪೋಣ ಡ್ರೀಮ್ ಕೋರಿಕೆ ಪೇಟೆ ಮಲ್ಪೇರ ಕೋರಿಗೆ ಮಲ್ಪೇರ್ ಕೆಲವು ಸಾರಿ ತಿಂಟ್ರೆ ಉಪ್ಪು ಖಾರ ಜಾಸ್ತಿ ಕೆಲವು ಸತಿ ಅಂಚೆ ಹಾಲು ಮಲ್ಪಡೆ ಕುಡರ ಎಡ್ಡೆ ಮಲ್ಪನಗ ಅವ್ ಎಡ್ಡೆ ಅಂತ ಪನೋಡತೆ ಎಡ್ಡೆ ಪನೋಡ್ ತುಂಬ ನಮ್ಮ ಹಾಲು ತಿಂದಿಪ್ಪೋಡತೆ ಸೊ ಈರೆಗ್ ಇತ ಲೈಕ್ ಈರೊಂಜಿ ಫ್ಯಾಮಿಲಿ ಪಂಡ ಒಂಜಿ ಮಲ್ಲ ಫ್ಯಾಮಿಲಿ ಅಡಿತ್ತಿನ ಪಂಡ ಅಣ್ಣೆ ಮೆಕ್ಕೆ ಪೊಪ್ಪ ಅಮ್ಮ ಚಿಕ್ಕಮ್ಮ ಅಂಚ ಪೂರ ನಿಗ್ ಮಲ್ಲ ಫ್ಯಾಮಿಲಿ ಸಡನ್ ಆದ ಈರೊಂಜಿ ಫ್ಯಾಮಿಲಿ ಪೋಪರಲ್ಲಿ ಕನನೆ ಮಾಮ ಮಾಮಿ ಆತೆ ಸೊ ಬಂಗಾಣ ಆ ಇಲ್ಲಾಗೆ ಅಡ್ಜಸ್ಟ್ ಅವರಿಗೆ ಪಂಡ ಹೊಸ ಜನ ಹೊಸ ಏರಿಯಾ ಹೊಸ ಪ್ಲೇಸ್ ಅಂಡ ಇಲ್ಲಡ ಅಂಚನೆ ನಮ್ಮ ಅಮ್ಮ ಎಡ್ಡೆ ಪ್ರಿಪರೇಷನ್ ಮಲ್ತದ ಕಡಪುಡ್ದೇರ್ ಪಂಡ ಪೋಯಿನ ಇಲ್ಲಡ ಎಡ್ಡೆ ಒಪ್ಪಡು ಮಗ ನಮ್ಮ ಇಲ್ಲಡ ಏತೆ ಒಂದಿತ್ತನಲ್ಲ ಪಂಡ ಆತ ಒಂಜಿ ಬ್ಯಾಲೆ ಮಲ್ಜಿರ ಅಲ್ಪ ಒಂಜಿ ಎಡ್ಡೆ ಪುದರ್ ಪಾತರೋಡು ಸೊ ಯಾನ್ ಅಂಚದಾರೆ ಇಲ್ಲ ಮಾಮಿಂದ ಎನ್ನದು ನಮಗ ಅಮ್ಮ ಬಂದ ಲೆಪ್ಪುನು ಅವ್ ನಮಗ ಒಂಜಿ ಮನಸ್ಸುಗ್ಲ ಒಂದಾಪುಂಡು ಅಮ್ಮನೊಟ್ಟಿಗೆ ಇಲ್ಲಡೆ ಉಳ್ಳೆ ಅಂತ ಸೂಡದ ಅಮಿತಾಬ್ ಬಚ್ಚನ್ ಲೈಕ್ ಆರ್ ಫೇಮಸ್ ಸೊ ಹೆಂಗ್ ಸುಮಾರು ಜನಕ್ಕೆ ಏನೆಲ್ಲ ಇತ್ತೆ ರೈತ ಬಗ್ಗೆ ಅರೆಲ್ಲ ಲೆಪ್ಲೆ ಇಂಟರ್ವ್ಯೂಗು ಅರೆನ ಲೆಪ್ಲೆ ಅಂತ ಸೊ ಅರೆ ನನ್ನೊಂದು ಸತಿ ಲೆಪ್ಪುಗ ಬಟ್ ಎಂಚ ಇರ್ನ ಬಕ್ಕ ಅರ್ನ ಬಡೆ ಎಂಕ್ಲ್ ತೂತ ಅರೆ ಯಾಪಲ ಕಾಮಿಡಿ ಯಾರು ಸೊ ಇಲ್ಲಡ್ಲೆ ಎಂಚ ಮರ್ಮಲ್ ನೊಟ್ಟು ಫುಲ್ ಕಾಮಿಡಿಯಾ ಅಂಚೆನೆ ಎಂಕಲ್ ಮಾಮು ಮರ್ಮಲ್ ಇನ್ಫ್ಲುಯೆನ್ಸ್ ಜಾಸ್ತಿ ಫ್ರೆಂಡ್ಸ್ ನಕ್ಕನೆ ಬೇರೆ ಜಾಸ್ತಿ ಕ್ಲೋಸ್ ಯಾರು ಇಲ್ಲ ಯಾರು ನೋಟು ಅಂಚೆ ಪಾತೇರ್ನು ಪೆಟ್ಲ ಲಡೆ ಮಲ್ತೊಮ್ಮಿನ ಎಂಕಲ್ ಬೊಕ ರಡ್ ನಾಯಿಲುಲ್ಲ ಅವು ಅರೆಗ್ ಬೊಕ ಎಂಕ್ ಮಸ್ತ್ ಕ್ಲೋಸ್ ಮೆರೆಡ್ಲ ಅಂಚ ಮುಜಿ ತಿಂಗೊಲ ಓಕೆ ಸೊ ಅರ್ನೊಂಜಿ ಫೇಮಸ್ ಡೈಲಾಗ್ ಉಂಡು ಇರ್ನ ಮಾಮನ ಫಸ್ಟ್ ಇಯರ್ ಜಾಯ್ ಸೆಕೆಂಡ್ ಇಯರ್ ಬಾಯ್ ಡಬಲ್ ಬಾಯ್ ಐತೆ ಸೊ
ಎಂಚ ಬರ್ಪಿ ವರ್ಷನೇನ ಅದೇ 2 ವರ್ಷ ಬಿಡ್ದ ಎಂಚ 8 ವರ್ಷದ ಪ್ರಾಜೆಕ್ಟ್ ಡಬಲ್ ನ್ಯೂ ಇಯರ್ ರೆಸಲ್ಯೂಷನ್ ಏನಂತ ಸೊ ಇದು ಮದ್ಮೆ ಅದು ಮುಜ್ಜಿ ತಿಂಗಳ ಅದನ್ನ ಪ್ರೆಷರ್ ಉಂಡ ಇರ್ನ ಸೈಡ್ ಔಟ್ ಬೆರ್ನ ಸೈಡ್ ಔಟ್ ವಿಶೇಷ ಉಂಡ ಆನಿದ ಡೈಲಾಗ್ ಪಂತೆರಾರು 1 ಇಯರ್ ಜಾಲಿ ಮನ್ಪೆ ಚೈತ್ರ ಮಲ್ಲೆ ಜಾಯ್ ಜಾಯ್ ನೆಕ್ಸ್ಟ್ ಇಯರ್ ಕೊರ್ಲೇನು ಒಂದು ಆನೆ ಇತ್ತೆ ಒಂಜಿ ಕಿನ್ನಿ ಬೋಡು ನಾಯ್ದ ಕಿನ್ನಿ ಕಾಣ್ತದ ಒಂಜಿ ಕಿನ್ನಿ ಕೊರ್ಲೇನು ಸೊ ಚೇತನ್ ಇರೇ ಕೊಡ್ತೀನ ಫಸ್ಟ್ ಗಿಫ್ಟ್ ನೆನಪಂಡ ಅಕ್ವೇರಿಯಂ ಮೀನಿತ್ತ ಒಂಜಿ ಫೈಟರ್ ಫಿಶ್ ಇತ್ತ ಇದೆಲ್ಲ ಉಂಡವು ಬಾಬಾ ಸೈತ್ಕೊಂಡು ಇದ ಆರೆ ಫೈಟ್ ಐ ಕೊರೋನಾ ಬತ್ತು ಸೊ ಚೇತನ್ ಏನು ಕೊಡ್ತೀರ ಆರೆ ಈರೇನೋ ಕೊಡ್ತಾನೆ ಫಸ್ಟ್ ಗಿಫ್ಟ್ ಆರೆಂಗ್ ಕೊಡ್ತೀನ ಅವನ ಮೇರೆಗೆ ಮಸ್ತ್ ಬೈದ್ರೆ ಗೊತ್ತಾಡ ಯಾನ್ ಮೋಕೆಡ್ ಕೇಕ್ ಮಲ್ತ್ ಪಸಂ ಓದಿತ್ತೆ ಅವನ್ ಚೂರ ಕರೆಂಟದಿತ್ತೆ ಅವನ್ ಗಿಫ್ಟ್ ಅಂಚ ಫಸ್ಟ್ ಗಿಫ್ಟ್ ಇರ ಅವೇ ಕೊಡ್ತೀನ ಕೇಕ್ ಕರೆಂಟ್ ದಿನ ಕೇಕ್ ಸೊ ಕರೆಂಟ್ ಬ್ಲಾಕ್ ಫಾರೆಸ್ಟ್ ಕರೆಂಟ್ ದಿನ ಬ್ಲಾಕ್ ಫಾರೆಸ್ಟ್ ಆಕ್ಚುಲಿ ಫಾರೆಸ್ಟ್ ಇರ್ತದೆ ಅದೇ ಜಸ್ಟ್ ಬೇಕಾಗ್ಲಿ ಗೊತ್ತಿನ ನಾವು ಕೇಕ್ ಒಂಜಿ ಪಸತ್ ಕರೆಂಟ್ ದಿನ ಬ್ಲಾಕ್ ಫಾರೆಸ್ಟ್ ಟೇಸ್ಟ್ ಅಂದಿಂದ ಚೂರ್ ಚೂರ್ ತಿಂತೀನಿ ಅಲ್ಲ ಬೀಜ ಅದು ಚೇತನ್ ಮಸ್ತ್ ಸರ್ಪ್ರೈಸ್ ಕೊಡ್ಪೇರಿಗೆ ಅದು ಮಸ್ತ್ ಕೊಡ್ತೇರ್ಗೆ ಸರ್ಪ್ರೈಸ್ ಐಟ್ ಇರೆಗ್ ಐಟ್ ಬೆಸ್ಟ್ ಸರ್ಪ್ರೈಸ್ ಇರೆ ಸಿಕ್ಕಿದೆ ಇಜಿ ಪೂರ ಬೆಸ್ಟ್ ಇತ್ತಂಗ ಆನಲ ಒಂಜಿ ಬೆಸ್ಟ್ ಬಣ್ಣ ಇರ್ ಮಸ್ತ್ ಇರೆಗ್ ಏನಾದಿನ್ ಬಣ್ಣ ಖುಷಿ ಮೂಜಿ ಗಿಫ್ಟ್ ಮೂಜಿಲ ಬಲ್ಲೆ ಏನ ಬಂದ ಸೆಕೆಂಡ್ ಗಿಫ್ಟ್ ಕೊಡ್ತಿನಾರು ಎಂಕ್ ಮಸ್ತ್ ಇಯರಿಂಗ್ಸ್ ಮಸ್ತ್ ಇಷ್ಟ ಸೊ ಆರ್ ಮಸ್ತ್ ಸೆಟ್ ಕೊಡ್ತಿತ್ತೇರು ಇಯರಿಂಗ್ಸ್ ದ ಬಕ ಥರ್ಡ್ ಇಯರಿಂಗ್ ಮಾರೋ ಇತ್ತರ ಮಾರೆ ಯಾನೆ ಅಂಗಡಿ ಪೋಯಗೆ ತೊಂಡ್ರೆ ಏನಕ್ಕೆ ಬೇರೆ ಯಾನ್ಲ ನೀತುಲ ಪೋಯ ಓರಚ್ಚಿ ನೀತು ಹೋಗೆ ತನ್ಗ ಅವಳು ಹಾಕೊಂಡು ಅವೆಲ್ಲ ತರ್ಕೊಂಡು ಕುಟುಂಬ ಅವಳು ಹಾಕೊಂಡು ಪದ್ರಾಡು 15 ಎತ್ತತ್ತೆ ಕಾಂತದಿ ಕನ್ಫ್ಯೂಸ್ ಆಗಿ ಹೋಗಿತ್ತು ಪೂರಗೆ ಕೊಡ್ತೀನಿ ಪೂರಲ್ಲಿ ಉಂಡೆ ಹಾಸ್ಪಿಟಲ್ ನಾನು ಹೊಟ್ಟೆ ಈರೆ ಮಾಡ್ರೆ ಮೇರೆ ಮಾಡ್ನ ಒಂದು ನನ್ನ 6 ಗಿಫ್ಟ್ ಕೊರೋಡಿ ಪಾರ್ದಿನ ಬಂಗಾರದವೇನು ಗನ್ ಶಾಟ್ ಓಕೆ ಸೆಕೆಂಡ್ ನಾನು ಮೂಜಿನದ ಮೊಬೈಲ್ ಕೊಡ್ತೀರಿ ಪಂಡ ಎಂಕ್ ಮಸ್ತ್ ಸೆಲ್ಫಿ ಮಾರಲ್ ಬೊಕ ಅರ್ನ ಮೊಬೈಲ್ ಗೆ ತೋದಿತ್ತೆ ಅಂದಿ ಒಡೆ ಪೊಂಡಲ್ ಎನ್ನ ಮೊಬೈಲ್ ಗೆ ತನ್ನ ಫೋಟೋ ಐಟ್ ಅವಿ ಮೊಬೈಲ್ ಇಂಜ ಓಪನ್ ಪ್ರಜೆ ಒಂದೇ ತಮ್ಮನೆ ಇನ್ನೊಂದು ಕೂಲಿ ಕ್ರಾಸ್ ನಮಗೇನು ಅಲ್ದೆ ಐಡಿಯಾ ಮಲ್ತೆ EMI ಮಲ್ತೆ ಐಟ್ ಒಂದು ಮೊಬೈಲ್ ಗೆ ಕೊರ್ನಿ ಎತ್ಲಾಗೆತ್ತಲ್ ಇಂಕ ದಾಲ ಬೇಜಾರು ಬೊಕ ಚಿಕನ್ ಮ್ಯಾಗಿ ಅಂತ ಕೊಡ್ತೀರಿ ಸ್ಪೆಷಲ್ ಚಿಕನ್ ಮ್ಯಾಗಿ ಮ್ಯಾಗಿಗೂ ಕೋರಿ ಪಾಡ್ದು ಎಂಚಿನ ಮಲ್ದೆ ತಕ್ಕುಂದ ತಿನ್ನಡು ಆರ್ ಕೆಲವೊಂದು ಪೂರ ವಿಡಿಯೋ ಪೂರ ಎಂಕ್ ಕಡ ಕೊಡೋದಿತ್ತೇರು ಪಡ ಎಂಗೇಜ್ಮೆಂಟ್ ಪೂರ ಆಯ್ವಕ ತುಲಿ ಇಂಚಿನ ಟ್ರೈ ಮನ್ಪ್ಲೆ ಇಂಚಿನ ಟ್ರೈ ಮನ್ಪ್ಲೆ ರಡ್ ಪೂಜಿ ವಿಡಿಯೋ ಪೂರ ತೂದು ಪೂರ ಮಿಕ್ಸ್ ಮಲ್ತೊಂಜಿ ಇಲ್ಲದಾಗೆ ಕೊರ್ಪಿ ಜಿರಿಂಗ್ ಕೊರ್ಪಿ ಪೋಂಡ ಬಾಡ ಸೊ ಚೇತನ್ ಬಗ್ಗೆ ಚೈತ್ರ ಈಗಲೇ ಈ ಸ್ಟುಡಿಯೋ ಬರ್ಪಂಡಿದ್ದು ಎಂಕ್ಲ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಾಡ್ತಿತ್ತ ಸೊ ಇನಿ ಜೋಡಿ ಬರೋದುಂಡು ನಿಗಲ ಎರೆಗ ನೀನ ಕೇನ್ ನತ್ತನ ಕೇನೋಲಿ ಪಂಡದು ಸೊ ಮಸ್ತ್ ಜನ ಕ್ವಶನ್ಸ್ ಕೇಂದಿರು ಸೊ ಒಂದು ಇತ್ತೆ ನೀನ ಕೇನೊಂದಿಲ್ಲ ಒಂದು ಎನ್ನ ಕ್ವಶನ್ಸ್ ಅತ್ತು ಇದ ಮುಟ್ಟ ಮಾತ್ರ ಕೇಂದಿ ಎನ್ನ ಕ್ವಶನ್ ಒಂದು ಪೂರ ಅಗ್ಲಿ ಕೇಂದಿನ ಸೊ ಸಾಗರ್ ಎನ್ನ ಆಚಾರ್ಯಕ್ಕೆ ಏನೊಂದಿಲ್ಲ ಎಂಗೇಜ್ಮೆಂಟ್ ಆದ ಮದುವೆ ಮುಟ್ಟ ಮಸ್ತ್ ಗ್ಯಾಪ್ ಇತ್ತಿಂದು ಅವು ದಾನಿ ಪಂಡ ಹೆಂಗ್ ಕೊಂಚ ಇಲ್ಲಡೊಂಜಿ ಪೂಜೆ ಅಂದ್ರೆ ಓಕೆ ಸೊ ಅವು ಪೂಜೆ ಮಲ್ಪರೆ ಒಂಜಿ ಗಂಟೆ ಲಾಕ್ಡೌನ್ ಆಂಡು ಸೆಕೆಂಡ್ ಲಾಕ್ಡೌನ್ ಆಂಡು ಯಾನ್ ಬೊಕ ಸೆಕೆಂಡ್ ಲಾಕ್ಡೌನ್ ಆಯ್ಬಿಟ್ಟಿಗೆ ಅವನ್ ಪೂರ ಕಂಪ್ಲೀಟ್ ಮಲ್ತೆ ಬೇಗ ಬೊಕ್ಕನೆ ದಿನದ ಇದು ದಾನೆ ಕುಡೊಂಜಿ ಲಾಕ್ಡೌನ್ ಆವಡ್ ತುಂಬಾ ರಾಯರು ಈ ಜನ ಒಮಿಕ್ರಾನ್ ಒಂಚೂರು ಬೇಗ ಬರ್ಪನಂಡ ಅಮೀರ್ ಖಾನ್ ಆತ ಸೊ ಓಕೆ ಪ್ರಸಾದ್ ಏನೊಂದಿಲ್ಲ ಹೂ ಇಸ್ ಮೋರ್ ಲೈಕ್ಲಿ ಟು ವಾಶ್ ದ ಡಿಶಸ್ ಏರು ನಿಂಗೆ ನೈಟ್ ಜಾಸ್ತಿ ಬಾಜನ್ ದಿಕ್ಕುರ ಕಣದ ಕಡದ ಬಡ್ ನಿಂಗೆ ಆಫ್ ಕೋರ್ಸ್ ಅಟಿಲ್ ಮಲ್ಪನೇರು ಆಕ್ಚುಲಿ ಏರೆ ಬಾಜನ್ ದಿಕ್ಕುನೇರು ತಿನ್ಪಿನ್ ಮಾತ್ರ ಮೇರ ಒಂಜಿ ದಿನ ಅದು ಇರೆಗೋಸ್ಕರ ಏನಲ್ಲ ಇದ ಮಟ್ಟ ಒಂಜಿ ಅಟಿಲ್ ಮಲ್ತಾರ ಏನಲ್ಲ ಮೋಕೆಟ್ ಯಾಪಂಡಲ್ಲ ಏನಾಡಲ್ಲ ಒಂಜಿ ಡಿಶ್ ಪಂಡ ಈರ್ಲೈತೆ ಡ್ಯೂಟಿ ಪೋಪಾರು ಒಂಜಿ ದಿನ ಸಾಕಾದ ಬರ್ನಾಗ ಅವರೊಂಜಿ ಇದು ಮುಟ್ಟೆ ಅಟಿಲ್ ಪೋತಿನ ಯಾನ್ ಮಲ್ತೆನ ಮ್ಯಾಗಿ ಮಲ್ಪೆ ಮ್ಯಾಗಿ
ಮಲ್ತ ಆರ ತಿನ್ಪಿನಿ ಎಂಕೊರ್ ಪೂಜೆ ತೋರ ಪೇರ ಬಾರಿ ಬೇಜಾರ್ ಮೂಲನ್ ಬೇಜಾರ್ ಮ್ಯೂಸಿಕ್ ಕುಡೊಂಜಿ ವಿಶಾಲ್ ಪೂಜಾರಿ ನಿಟ್ಟೆ ಚಂಡೆದ ಟೈಟಲ್ ದ ಸ್ಟೋರಿ ದ ಅದಕ್ಕೆ ಅನ್ನೋದಿಲ್ಲ ಸ್ಟೋರಿ ದಾಲಚ್ಚಿ ಒಂದೇ ಲೋ ಪಾರ್ಟಿ ದಾಲಜ್ಜಿ ಅವು ಯಾನ್ ಚಂಡೆ ಮಾಡೋದಿತ್ತ ಈಗ ಚಂಡೆದ ಆಂಟಿ ಆಯೆ ಬೇರೆ ಚಂಡೆದ ಅಂಕಲ್ ಸೊ ಅಂಚ ಒಂಜಿ ಚಂಡೆದ ಅಂಕಲ್ ಬಂದು ಬತ್ತಿ ಕುಡೊಂಜಿ ಲತೀಶ್ ಏನೊಂದುಲ್ಲೇರು ವೇರ್ ಯು ಬೋತ್ ಮೆಟ್ ಫಸ್ಟ್ ಅಂಡ್ ಹೂ ಪ್ರಪೋಸ್ಡ್ ಅಂಡ್ ಹೌ ಯಪ್ಪ ಒಲ್ಪ ಫಸ್ಟ್ ಮೀಟ್ ಆಯ್ನ ಅಪ್ಪ ಓಕೆ ನಿಗಲ ಪುರ ಅರೇಂಜ್ ಆಂಡ್ ನಿಗಲ್ ಇರುವೇರು ಫಸ್ಟ್ ನಿಗಲ್ ಓಕೆ ಅಂದ್ ಒಲ್ಪ ಮೀಟ್ ಆಯ್ತು ಫಸ್ಟ್ ಉದ್ಯಾವರ ಗಣಪತಿ ಟೆಂಪಲ್ ಉದ್ಯಾವರ ಗಣಪತಿ ಟೆಂಪಲ್ ಓಕೆ ಅವ ಅದು ಎನ್ನ ಕ್ಲೋಸ್ ಫ್ರೆಂಡ್ ಸುದೀಪ್ ನ ಇಲ್ಲಪ್ಪ ಹಾ ಆನಿ ನಾನು ಫಸ್ಟ್ ಪ್ರಪೋಸ್ ಮಾಡ್ತೀನಿ ಇದು ಓಕೆ ಒಂದು ಪುರ ಆಂಡ್ ಫಸ್ಟ್ ಐ ಲವ್ ಯು ಬರ್ತೀನಿ ಐ ಲವ್ ಇನ್ ಪಂತಜ್ ಬಕೇನು and direct ಕುಲ್ಗ ಗಂಟ ಮತ್ತೆ ಅಪರ ನಮ್ಮ ಪೊಣ್ಣಾಡ ಓಕೆ ಡೈರೆಕ್ಷನ್ ಓಕೆನಾ ಇಚ್ಚ ಓಕೆ ಆನ್ಲೈನ್ ಲೈಫ್ ಸ್ಟೋರಿ ಬರ ಪಂಡೆ ದುಮ್ಮದ ಓಕೆ ഞാൻ ബുൾത്തെ മസ്ത് ലവ് സ്റ്റോറി के ಅಂಚ ಬಕೊಂಜಿ ಕೊಡೆ ಬತ್ತ ಗಂದಾಂಡ್ ಬರ್ಸತ್ತಲ್ಲ ಬರ್ಸಂಗ ವೆಬ್ ಬಲ್ತಿನ ಅಭಿನಯಕ್ಕ ಸೊ ಲತೀಶ್ ಈಗ ಆನ್ಸರ್ ತಿಕ್ಕಂಡು ಬಂದೇನು ಪ್ರಣೀತ್ ಏರೋ ನೀವು ಮೊಲ್ಲ ಕ್ವಶನ್ ಬರುತ್ತೆ ಮಾರೆ ಭಾರಿ ಮಲ್ಲ ಅವು ಹೆಂಗೆ ಓದಿಯರಿಗೆ ಸುಮಾರು ಪಡ್ತು ಒಂಜಿ ವೇಳೆ ಎಲ್ಲೆ ಕಾಂಡೆ ಲಕ್ಕನಗ ಚೆಂಡೆದ ಅಂಕಲ್ ಚೆಂಡೆದ ಆಂಟಿ ಬೊಕ ಚೆಂಡೆದ ಆಂಟಿ ಚೆಂಡೆದ ಅಂಕಲ್ ಆ ಎರಡ ಅರ್ಥ ಅಂಡ ಚೆಂಡೆದ ಆ ಎರಡ ವಾಟ್ ಆರ್ ದ ಫಸ್ಟ್ 3 ಥಿಂಗ್ಸ್ ದೇ ವಿಲ್ ಡೂ ಪಂಡ ಜೆಂಡರ್ ಆತ್ಮ ಬಾಡಿ ಪೂರ ಅದಲ್ ಬತ್ತ ಪಂಡ ಈರು ಚೇತನ್ ಮೇರೆ ಚೈತ್ರ ಸೊ ಈರು ಚೇತನ್ ಅಂದೇನಿಲ್ಲ ಸರ್ ಇದು ಏನು ಫಸ್ಟ್ ಏನು ಪರ ಮಲ್ಪ ದೊಂಕದ ಲಕ್ಕದೆ ಬೋದೆ ಓಕೆ ಫಸ್ಟ್ ಫಸ್ಟ್ ಎಲ್ರ ಮಾಪಿನಾಗ ಮೊಬೈಲ್ ಗೆತ್ತು ಬಿದೆ ಏನು ಫಸ್ಟ್ ಆರ್ ಬಾಲಾಡು ಲೇಡೀಸ್ ಫಸ್ಟ್ ಓಕೆ ಫಸ್ಟ್ ಇರು ದೊಂಕು ಆಂಟಿ ಅದೇ ಅರ ಮೊಬೈಲ್ ರಿಂಗ್ ಒಂದಿರುತ್ತೆ ಮೆಲ್ಲಗೆ ತು ಗೆತ್ತಿಪೆ ಮೆರ್ನ ಮೊಬೈಲ್ ಇತ್ತೆ ಚಂಡದ ಅಂಕಲ್ ಹೊಡ್ತಾ ಗೆತ್ತದಕ್ಕೆ ಸೇಡನ್ನ ಸೇಡಾದಿ ಐವಕ್ಕೆ ದೊಂಕದ ಲಕ್ಕದೆ ಲಕ್ಕದೆ ಈ ರೀತಿ ಚೇತನ್ ಓಕೆ ಸೆಕೆಂಡ್ ಲಕ್ಕದೆ ಅದು ಲಕ್ ಪೋಪೆರತೆ ಕೊಟ್ಟ ಬಾಡ್ಡೆ ಸೊಮ್ಮೆಯ ಪೂರ ಅವು ಆರು ಮಲ್ಮುಂಡೆ ಆಕ್ಚುಲಿ ಬಕ ಆರು ಲಕ್ಕದ ಪೋಡ ಅಲ್ಲಿ ಪೋದು ನೀರು ಮುಜಾಂಡ ಐತೆ ಈರು ಒಂದಾಲ ಲಾಗಂ ಪೋಪುಂಡು ಈರು ಲಾಗಂ ಪೋಪೆ ಪೋದು ಕೂಲ್ ದೆಕ್ಕ ನಿಜ ಗೊತ್ತಿದ್ದಿ ಮೋನೆ ಚಂಡಿ ಪುನ್ ಬನ್ನಾಗ ಮೇಕಪ್ ಶುರು ಆಪುನಪ್ಪ ಜಿ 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 ಕುಲ್ಲರೆ ಕಾಣಿನಿ ಜಿ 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 ಚೀಟಿ ಅವು ಲಕ್ಕನ ಬೇರೆ ಲಕ್ಕನ ಪತಂಜಾಪು ಇನ್ನ ಬೇತೆ ಬೇಲೆ ಅದಲ್ಲ ಒಕ್ಕ ಬಿದಡ್ರೆ ಡ್ಯೂಟಿ ಬಿದಡ್ರೆ ಮೇಕಪ್ ಅದು ಪುಡತೆ ಹಾಸ್ಪಿಟಲ್ ಪೇಷಂಟ್ ಬೇರೆ ಬಂದಲ್ಲ ಇರಬೇಕು ಮೇಕಪ್ ಅರ್ಧ ಗಂಟೆ ಅಗಲ್ ತೂಡತೆ ಮೋನೆ ಪಾಪ ಅಗಲ್ ಬಕ ಮೇ ವಿದೌಟ್ ಮೇಕಪ್ ಅಂಡ ಅಗಲ್ ತೂ ಸೈತೆ ಬವೆ ಅಂಚೆ ಜಿ ಅವು ಮಾಸ್ಕ್ ಪುಡು ಕ್ಯಾಪ್ ಪುಡು ಅಲ್ ತೋಜುಡು ಅದೇ ಓಕೆ ಬಕ ಅಂಡ ಮೇಕಪ್ ಅದು ಬಕ ಪಿದಡ್ ನಂಜಿ 15 ನಿಮಿಷ ಲೇಟ್ ಅದು ಪಿದಡ್ ಸೊ ಇದು 6 ಇಂಚ ಮಲ್ತದ ಅವೇ ಮಲ್ತು ನಾನು ಇದು ಚೇಂಜ್ ಮಾಡ್ತೀನಿ ಯೋಗಿತಾ ಶೆಟ್ಟಿ ಮನಂದಲ್ಲಿ ಕ್ಯೂಟ್ ಕಪಲ್ಗೆ ನಿಗಿದೆ ಥ್ಯಾಂಕ್ ಯು ಬಕ್ಕ ನಿಗಲ್ ಪಾತಿರ್ನ ತುವಿರೆಗೆ ಅರೆಗ್ ಖುಷಿಗೆ ಬಕ್ಕ ಈ ವಿಡಿಯೋ ಯಾಪ ಬರ್ಪನದ ಅರೆ ವೇಟ್ ಮಲ್ತದಲ್ಲಿ ಸೊ ಅರೆಗ್ ದಾಲ ಪಲ್ಲೆ ಮರಿ ಥ್ಯಾಂಕ್ ಯು ಎನ್ನ ಬಂಗ ಇರೆಗೆ ಅರ್ಥ ಬಿಡ್ಲಿ ಸೊ ಆರು ಏತು ಮನಸ್ಸು ಬೇಜಾರಿತ್ತಿರಲ್ಲ ಸೊ ಡ್ರೀಮ್ ಎಸ್ಕೇಪ್ ಅನ್ನೋದು ಕ್ವಶನ್ ಕೇಂದಿದೆ ನಿಗಲ್ನ ಕಪಲ್ಸ್ನ ನೆಕ್ಸ್ಟ್ ಬಿಗ್ ಡ್ರೀಮ್ ಏನಾಗೆ ಸೊ ನಿಗಲ್ ಒರಿಯೋರಿಗೆ ಬರಲ್ಲ ಇರ್ನ ಡ್ರೀಮ್ ಇನ್ನಲ್ಲ ಬರಲ್ಲ ಅದು ಇನ್ನ ಬರಲ್ಲ ಅದು ಒಟ್ಟುದ ಡ್ರೀಮ್ ಬರೋದು ಇಂಡಿವಿಜುವಲ್ ಡ್ರೀಮ್ ಇತ್ತಲ್ಲ ಬರಲ್ಲ ಇರ್ನ ಇದ್ದಲ್ಲ ಇಂಡಿವಿಜುವಲ್ ಡ್ರೀಮ್ ಅಂಡ ಇಂಡಿವಿಜುವಲ್ ಡ್ರೀಮ್ ಏನ ಬಂಡ ಆ ಮೊದಲನೇ ದಿನ ಬೇತೆ ಇದು ಕೂಡ ನಲ್ಪೇರು ಉಂಟು ಕೂಡ ನಲ್ಪೇರು ಉಂಟು ಎಂಕಲೆ ಅಂದೆ ಹೋಗ ಕೂಡ ಮದ್ವೆ ಶರ್ಬತ್ ಉಂಟಾ ಈ ಸಲ ಶರ್ಬತ್ ವಿದೌಟ್ ಚಾರ್ಜ್ ಈ ಸಲ ವಾಟರ್ ಮೇಲಲ್ಲ ಓಕೆ ಸೊ ಕಪಲ್ ನಿಗಲ್ ಇರುವೆ ಡ್ರೀಮ್ ಉಂಟಾ ಲೇಮಂಡ ರೀಸೆಂಟ್ ಅದು ಹಿಮಾಲಯನ್ ತಂಡದು ಸೊ ದಾದನೆಲ್ಲ ರೈಡ್ ಹೋಪಿನ ಪ್ಲಾನ್ ವರ ರೈಡ್ ಗೋಕರ್ಣ ಮಾತ್ರ ಓದೋತೀನಿ ಇಂಚ ಕೂಡ ಅಂಜಿ ಪೋಡು ಬಂದು ಆಸೆ ಉಂಡು ವಿದೌಟ್ ಲೋನ್ ಲೈಫ್ ಕಿಪ್ಪೋಡು ವಿದೌಟ್ ಲೋನ್ ದಾಂತೆ ಟೆನ್ಷನ್ ಫ್ರೀ ಲೈಫ್ ಅವೆಂಚೋ ಪುಂತು ಓಡಿ ಕಾದು ಓಕೆ ವಿದೌಟ್ ಲೋನ್ ಲೈಫ್ ಎಪ್ಪೋಡು ಓಕೆ ಅವು ಗೊತ್ತಾನೆ ಎಂಕಲೆಲ್ಲ ಬಂದ ಅಲ್ಲ ಏರ್ನಲ್ಲ ಮಂಡೆ ರೋನ್ಸನ್ನ ಮಂಡೆ ದಾರ್ಬಗ
ಓ ಮಂಡ್ಯದ ಏತಿಕ್ಕು ಸುಮಾರು ಸಿಕ್ಕಿರ ಕೊಂಚ 15 ಅವಿ 15 ಮಂಡ್ಯ ಬಿಡ್ಚಿ ಬ್ಯಾತಿ ನೋಡ ಸೊ ಕುಡೊಂಜಿ ಜನ ಸುನೀಲ್ ಸುವರ್ಣ ಕೇಂದಿರು ಅಕ್ಕ ಇರು ಚಂಡದ ಅಂಕಲ್ಗೆ ಸರಿ ಹಾಕುವಾರ ಹಾಗೆ ಹಾಕದನ್ನ ಇದು ಬರ್ತ ಪಕ್ ಸೆನ್ಸ್ ಆತು ಒಂದು ಹಾಕಂಡ ಎಂಚ ಸೌಂಡ್ ಬರ್ಪುನ ಅಂತ ಕೇಂದಿರು ಚಂಡದ ಲಕ್ಕನೆ ಸೌಂಡ್ ಬರ್ಪುನ ಅಂದ್ ಯಾನ್ ಮಸ್ತ್ ಪಾಪಾಲ್ ಮಸ್ತ್ ಮೋಕೆ ಅಂಚ ಬರೈಚ್ ಪಾತೆರಗ ಮಾತ್ರ ಚಂಡದಕ್ಕ ಬಡ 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 ಯಾನ ಮನಸ್ಸರೆ ಯಾನ್ ಪಾಪ್ ಅದೇ ದೇವಂಡ ಏತ್ ಪಾತನಲ್ಲ ದಾಲ ರಿಯಾಕ್ಟ್ ಮಾಡ್ಬಿಚ್ಚು ಏತೆ ಪಾತಾರ ಏನೇ ಪಾತಾರ ಯಾನ್ ಎನ್ನ ಆತಿಗೆ ವರ್ಕ್ ಮಾಡ್ಕೊಂಡು ಬೊಕ ಆಯ್ನ 5 ನಿಮಿಷ ಕೊಡ್ದ ಹೆಂಗ್ ಎನ್ನತ್ತ ಆಯ್ ಒಂದು ಪಂದು ಕೊಡ್ತಿನ ಗುರು ಮೇರೆ ಪಂದು ಕೊಡ್ತಿನ ಗುರು ಮೇರೆ ಒಕಡೆ ಬಡಿದು ಏನನೇ ಪನಾಡು ಏನನೇ ತಿರ್ತು ಪಾಡು ಏನನೇ ಮೋನೆ ಬಾಪಾಡು ಏರ್ಲ ಆನ್ಸರ್ ಕೊರೊಡ್ಚು ನಿಕ್ಲೆಗ್ಲ ಒಂದು ಪಂಪಿನ್ಯಾನು ಆನ್ಸರ್ ಕೊರ್ರೆನೆ ಬೋಡ್ಚು ನಿಕ್ 5 ನಿಮಿಷ ಕರೆಕ್ಟ್ ಆಪ್ ಥ್ಯಾಂಕ್ ಯು ಇನಿ ಕಾಂಡೆಲ್ಲ ಅಂಚನೆ ಒಂದು ಲೈವ್ ಡೇ ಕೆಟ್ಟವರು ಅಂಡ ಒಂದೇ ನಾನು ವೇಟ್ ಮಾಡು ಒಂಜಿ ಬ್ರೇಕ್ ಇನಿ ಭಯ ಫುಲ್ಲು ಗೆವಾರ ಈ ಕಡೆ ಕರ್ತ ಚೇತನ್ ಈ ರೀತಿ ಮಸ್ತ್ ಫೇಮಸ್ ಉಲ್ಲ ಓಕೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಇತ್ತದ ಫೇಮಸ್ ಆಪಿನ ಓಕೆ ಒಂಜಿ ಇರ್ನನೆ ಪನ್ಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಇಪ್ಪಂದೆ ಸೊ ಎಂಚ ಚೇತನ್ ತುಳುನಾಡು ಅಥವಾ ಕರ್ನಾಟಕ ಅಥವಾ ಚೇತನ್ ಫೇಮಸ್ ಉಲ್ಲ ಸೊ ಎಂಚೋ ಫೇಮಸ್ ದಾಲ ಅಂದತ್ ಆಕ್ಚುಲಿ ಸಚಿನ್ ಎನ್ನೋ ಕ್ಲೋಸ್ ಫ್ರೆಂಡ್ ಸಚಿನ್ ಒಟ್ಟು ಉಪ್ಪನಾಗ ಲಾಗ್ ಮಲ್ತಂತೀರು ಓಕೆ ಎಂಗ್ಲು ಏನ ಮಂಡ ಎಂಗ್ಲು ಕ್ಯಾಮರಾದ ಎದುರು ಉಪ್ಪನ ಎಂಚಲ್ಲನ ಪಿರೋಡ್ಲ ಅಂಚನೆ ಗಮ್ಮತೆ ಎಂಗ್ಲು ವಾ ಟೆನ್ಷನ್ ಪಡ ಏನೋ ಪಡ ಎಂಗ್ಲು ಒಟ್ಟಿಗೆ ನಲ್ಲ ಮಸ್ತ್ ಸೊ ಅಂಚದ ಜನಕ್ಲೆ ಇಬ್ರ ಲೈಕ್ ಅನ್ಸೋ ಜೋಡು ಖುಷಿ ಆಪುಂಡು ಫಂಕ್ಷನ್ ಪೋಯಿನ ಪುರ ಇರು ಯೂಟ್ಯೂಬ್ ಬಿಟ್ಟು ತೂಪ ಎಂಗ್ಲು ಮಸ್ತ್ ಎಡ್ಡೆ ಆಪುಂಡು ಅಂಚ ಇಂಚ ಪುರ ಥ್ಯಾಂಕ್ಸ್ ಪನ್ಪಿನ ಅದು ದಾಲ ಫೇಮಸ್ ಉಲ್ಲೇ ಬಂದ್ ದಾಲ ಐಕ್ ಸ್ಪೆಷಲ್ ಆದದಲ್ಲ ಅವು ಎಂಚ ಜನಕ್ಕೂ ಪೈಪಿಲ್ಲ ಗುರ್ತ ಬತ್ವೇರು ಒಂಥರ ಕ್ಲೋಸ್ ದಾಗ ಪಾತೇರು ಮಸ್ತ್ ಖುಷಿ ಆಪುಂಡು ದೇಪಂಡ ದುಂಬು ಪುರ ಏನ ಮಂಡ ಎಂಕಲ್ ಒಂಜಿ ಫೋಟೋಗ್ರಫಿ ಫೀಲ್ಡ್ ಬಂಡ ಫೋಟೋಗ್ರಾಫರ್ ಪಂದ್ ಅಂಚ ಇತ್ತೆ ಏನತ್ತನ ಒಂಜಿ ಇರು ಸಚಿನ್ ಅಣ್ಣ ಟೂಪ್ ಬರತ್ತ ಎಂಗ್ಲು ತೂಪ ಲಾಯ್ಕ್ ಆಪುಂಡು ಎಂಕಲ್ನ ಮಸ್ತ್ ಜನ ವಿಶಿಂಗ್ ಅನ್ನ ಅವರು ಬತ್ತದ ಪ್ರಾಯದಗುಲು ಬತ್ ಪಾತಿರ್ವೇರು ಖುಷಿ ಆಪುಂಡು ಬೊಕ ದುಂಬು ಒಂಜಿ ಆಸ್ ಎ ಫೋಟೋಗ್ರಾಫರ್ ಅದು ತಿಕ್ಕೊಂದಿನ ರೆಸ್ಪೆಕ್ಟ್ ಬೇತೆ ಇತ್ತೆ ಒಂಚೂರು ಮಸ್ತ್ ಖುಷಿ ಆಪು ಸೊ ಇದ ಮಟ್ಟ ಮಸ್ತ್ ಜನ ಇರೆಗ್ ಅವನಿ ರೆಸ್ಪೆಕ್ಟ್ ಕೊರ್ಪಿನ ಇಪ್ಪಡು ಬತ್ ಪಾತೆರ್ನ ಇಪ್ಪಡು ಬೊಕ ಒಂಜಿ ಅವು ಏನನೇ ರೆಸ್ಪೆಕ್ಟ್ ಪಡು ಎಂಚಿನ ಇಪ್ಪಡು ಐಟ್ ಎಂಕಲ್ನ ದಾಲಜಿ ಸಚಿನ್ ಬೈದಿನ ಬಂಗ ಕರೆಕ್ಟ್ ಎಂಕಲ್ನ ದಾಲಜಿ ಐಟ್ ಎಂಕಲ್ ಸಚಿನ್ ಎಡಿಟಿಂಗ್ ಏತ ಬಂಗ ಓಡ್ಪೇರು ಏತ ಐತ ಪಿರೋಡು ಹಾರ್ಡ್ ವರ್ಕ್ ಮಲ್ಪೇರು ಅವು ಎಂಕ್ಲೆ ಗೊತ್ತು ಎಕ್ಸಾಕ್ಟ್ಲಿ ಎಂಕಲ್ನ ದಾಲಜಿ ಎಂಕಲ್ ಏನಲ್ಲ ಸಚಿನ್ನ ಫ್ರೆಂಡ್ಸ್ ಆತೆ ಒಂಜಿ ಏನ ಮನ್ಪರ ಒಂಜಿ ಒಂಜಿ ಅತಿಥಿ ಕಲಾವಿದರಿಗೆ ದಾಲಜಿ ಏನೆತ್ತನಲ್ಲ ಸಚಿನ್ ಗೌ ಎಂಕ್ಲೆಗ್ ದಾಲಜಿ ಸೊ ಮಸ್ತ್ ಜನ ತಿಕ್ಕುವೇರು ಪಾತಿರುವೇರು ಇರೇನು ವಿಡಿಯೋಸ್ ತೂಪ ರೆಸ್ಪೆಕ್ಟ್ ಕೊಟ್ಟು ಏನಾಡು ಒಂಜಿ ಇದ ಮುಟ್ಟ ಇರೆಗ್ ಒಂಜಿ ಬೆಸ್ಟ್ ಕಮೆಂಟ್ ಇರ್ನ ಇರ ವಿಡಿಯೋ ತುಯ್ಯ ಅಂಚ ಒಂಜಿ ಏನಾಡಲ್ಲ ಒಂಜಿ ಎರಡು ಬತ್ ಪಾತಿರ್ ದಿನ ಅಂಚಿನ ನೆನಪು ಮಲ್ಪನ ಅಂಚಿನ ಒಂಜಿ ಬೆಸ್ಟ್ ಕಮೆಂಟ್ ಕಮೆಂಟ್ ಅಂದತ್ತೆ ಹಿಂಗೊಂದು ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಯಾರ ಮೆಸೇಜ್ ಮಲ್ತಿತ್ತೇರು ಅರ್ನ ಫ್ಯಾಮಿಲಿಡು ಅರ್ನ ಅಮ್ಮಗ ಎರಗ ಕ್ಯಾನ್ಸರ್ ಏನೋ ಆದಿತ್ತನಿಗೆ ಓಕೆ ಸೊ ಆ ಟೈಮ್ ಓಡು ಆರು ಎಂಕಲ್ನ ವಿಡಿಯೋ ಪುರ ತೂದು ನಿಕಲ್ನ ಗಮ್ಮತ್ತು ತೂದು ಆರು ರಿಕವರಿ ಆಯ್ನಿ ಅಣ್ಣ ನಿಕಲು ನಿಕಲ್ನ ಒಂದು ಆರು ರಿಕವರಿ ಅವರೇ ನಿಕಲು ಮಸ್ತ್ ಹೆಲ್ಪ್ ಆಗ್ತದೆ ಇಂಚನೆ ವಿಡಿಯೋಸ್ ಮಲ್ತಂದ್ರೆ ಯಾನ್ ಇರೆ ಊರು ಎಂಕ ಅದನ್ನೇ ಗೊತ್ತಾಂಡ ಎಂಕಲ್ ಸಚಿನ್ ಬಂಡ ಅಂಜಿ ಏನಪ್ಪ ಅಂದ ಆನಿ ಗೊತ್ತಾಂಡ ಇಂಕ್ ಆನ್ ಇಡ್ಬೇಕಲ್ಲ ಆತೆ ಸಚಿನ್ ವಾ ಬಂಗದ ಟೈಮ್ ಉಡುಪಾಡು ಎಂಗ್ಲು ಸಚಿನ್ ಬಿಡ್ದು ಬಾಡ್ಜ ಸಚಿನ್ ಖುಷಿತ ಟೈಮ್ ಉಡುತ್ತಲ್ಲ ಸಚಿನ್ ಬಿಡ್ದು ಬಾಡ್ದು ಆ ಶಟರ್ ಬಾಕ್ಸ್ ಪನ್ಪಿನ ಒಂಜಿ ಆಪ್ ಅಲ್ಲ ವೆರಿ ಸ್ಪೆಷಲ್ ಓಕೆ ಸೊ ಇರೆ ಒಂಜಿ ಏತ್ ಪ್ರೌಡ್ ಫೀಲ್ ಉಂಡು ಎನ್ನ ಹಸ್ಬೆಂಡ್ ಒಂಜಿ ಫೋಟೋಗ್ರಾಫರ್ ಪನ್ಪಿನ ಮಸ್ತ್ ಖುಷಿ ಆಪುಂಡು ಅದೇ ಪಂಡಾರೆ ಒಂಜಿ ಐಡೆಂಟಿಫೈ ಮಲ್ತೊಂದುಲ್ಲೆರ್ ಬೊಕ ಯಾನ್ ತೂತೆರ್ನ ಸುಮಾರು ಫೋಟೋಸ್ ಪುರ ಈ ದೈವದ ದೇವೇರ್ನ ಆದಿಪ್ಪಡು ದೈವ ದೇವೇರ್ನಗಲ ತುಳುನಾಡ್ದ ಮಸ್ತ್ ಫೋಟೋ ಶೂಟ್ ಪುರ ಮಲ್ದೇರು ಮಸ್ತ್ ಎಡ್ಡೆ ಒಂದು ಆತನ ಇವನ್ ಯಕ್ಷಗಾನದಲ್ಲಿ ಎಂಕೆಲ್ಲ ಮಲ್ದಿನ ಹೆಂಗ್ ಮಸ್ತ್ ಖುಷಿ ಆತನ ಪ್ರೌಡ್ ಫೀಲಿಂಗ್ ಉಂಡು ಹೆಂಗ್ ಮಸ್ತ್ ಪಂಡ ಒಂಜಿ ತುಳುನಾಡ್ದ ಕಲ್ಚರ್ನ ನಮ್ಮ ಅವೇನು ಒಂಜಿ ಸಮಾಜೋಗ ಅವು ಐತ ಬಗ್ಗೆ ನಮ್ಮ ಒಂಜಿ ಅವೇನು ತೆರಿಪೋಡಂದ ಅಂಡ ಖಾಲಿ ಒಂಜಿ ಕಲಾವಿದೆ ಅಥವಾ ಕೂಡ ಒಂಜಿ ಐತ ಚಾಕ್ರಿ ಮಲ್ತದೆ ಬರ್ತಿ ಫೋಟೋಗ್ರಾಫರ್ನಾಗಲ ಅವು ಫೋಟೋಸ್ ಗೆತ್ತದ್ಲ ಒಂಜಿ ತುಳುನಾಡ್ದ ಸಂಸ್ಕೃತಿನ
ನನಲ ಅವೇನು ಮಿತ್ ಬಸವರಳಿ ಪನ್ಪಿನೈಕ್ ಚೇತನೆ ಸಾಕ್ಷಿ ಅಂದ್ ಒಂಜಿ ಪಿಕ್ಚರ್ ಇವೆನ್ ಮಸ್ತ್ ಮೀನಿಂಗ್ ಕೊರ್ಪುಂಡು ಇವೆನ್ ಆ ದೈವ ಪಾತ್ರಿ ಬೊಕ್ಕಾಗ್ಲೊಂಜಿ ಮದಿಪುದಗ್ಲು ಪಾತೆರ್ನ ಇಪ್ಪಡು ಅವು ನಮಕ್ ತೂವೆರೆ ಕೆಲವು ಕಾಮನ್ ಪರ್ಸನ್ ಜಸ್ಟ್ ಒಂಜಿ ಫೋಟೋ ದಕ್ಕ ತೋಜಿದಿಪ್ಪು ಬಟ್ ಐತುಲೆ ಮಸ್ತ್ ಮೀನಿಂಗ್ ಉಪ್ಪುಂಡು ಆ ಒಂಜಿ ಹಾವ ಭಾವ ಇಪ್ಪಡು ಅಗಲವೆನ್ ಪನ್ಪಿನ ರೀತಿ ಅಗಲ ಭಕ್ತಿ ಒಬ್ಬರ ಕರೆಕ್ಟ್ ತೂಂಡ ಮಾತ್ರ ಅರ್ಥ ದುಂಬೆಂಕ್ ಅರ್ಥ ಆದಿತ್ತಿಜಿ ಮೆರ್ರೋಟು ಮೇನ ಫೋಟೋ ಶೂಟ್ ಪುರ ತೂದು ಬೊಕ ಎಡಿಟಿಂಗ್ ಮಲ್ಪನ ಪನ್ಪೇರ್ ಕೆಲವೊಬ್ಬರ ಎಂಜಾಯ್ ಅಂಚದತ್ತೆ ಮಸ್ತ್ ಖುಷಿ ಆಪುಂಡು ಓಕೆ ಚೇತನ್ ಇತ್ತೆ ಕೆಲವರು ಪನ್ಪೇರ ಫೋಟೋಗ್ರಫಿ ಅವೇನುಂಡು ಸುಲಭ ಫಂಕ್ಷನ್ ಪೋಂಡು ಫೋಟೋ ಎತ್ತನಾಂಡು ಕೊರೋನಾಂಡು ಆಡ ಒಂಜಿ ಫೋಟೋಗ್ರಾಫರ್ನಗಲ ಲೈಫ್ ಪಡ ಎಂಚ ಇಪ್ಪುಂಡು ಏತ್ ಚಾಲೆಂಜಿಂಗ್ ಇಪ್ಪುಂಡು ಚಾಲೆಂಜಿಂಗ್ ಪನ್ಪಿನ ಹಿಡ್ದು ಇತ್ತೆ ಕಾಂಪಿಟೇಷನ್ ಜಾಸ್ತಿ ಎಂಕ ಆ ಕಾಂಪಿಟೇಷನ್ ಬುರ್ರೆನೇ ಇಚ್ಚಿ ಮೆರೆಗ್ಲ ಪನ್ಪ ಇರೆಗ್ ಫಂಕ್ಷನ್ ತಿಕ್ಕುಜಿ ಎಂಕ ಬಿಡ್ಚಿ ಎಂಕ್ ಒರಿಯಾಡಬಹುದು ಫಂಕ್ಷನ್ ಕೇಂದ್ ಎಂಕ್ ಫಂಕ್ಷನ್ ಕೊರ್ಲಿ ಅನ್ ಇದ್ದ ಮಟ್ಟ ಮಲ್ದಿಲ್ನೆಜಿ ನಾನು ಮಲ್ಪುನ್ಲ ಆಯ್ತು ಎರೆಗ್ಲ ಎನ್ನ ವರ್ಕ್ ಇಷ್ಟ ಅಂಡ ಎನ್ನ ರಿಸಲ್ಟ್ ಇಷ್ಟ ಅಂಡ ಅಕ್ಲು ಬತ್ತದ ಏನು ಕರಿ ಮಲ್ತಾರ ಯಾ ಮಲ್ತು ಕೊರ್ ಜಿಡ ಯಾನ್ ಅದೇ ಪೋದು ಇಂಕ ಫಂಕ್ಷನ್ ಕೊರ್ಲಿ ಯಾ ಮಲ್ಪ ಇದ್ದ ಮಟ್ಟ ಮಲ್ದಿಜಿ ನನ್ನ ಮಲ್ಪಿಚಿ ಬೊಕ್ಕ ಏನ ಪಂಡ ಫೋಟೋಗ್ರಾಫರ್ ಕ್ವಾಲಿಟಿ ಬೋರ್ಡ್ ಬೊಕ್ಕ ಏನ ಪಂಡ ಒಂಜಿ ಓವೆ ಫೋಟೋ ಒಂಜಿ ಸ್ಟೋರಿ ಬೋರ್ಡ್ ಎಂಕ್ ಯಾನ್ ಇತ್ತೆ ಕೋಲದ ಫೋಟೋ ಪಂಡಲ್ಲ ಯಾ ಮಸ್ತ್ ಕೋಲ ಹೋಪೆ ಫೋಟೋಸ್ ಗಿಪ್ಪೆ ಯಾನ್ ಅಪ್ಲೋಡ್ ಮಲ್ಪಿಚಿ ಎಂಕ್ ಐಟಿ ಏನ ಒಂಜಿ ಡಿಫ್ರೆಂಟ್ ತೋಜೋಡು ಪ್ರತಿಯೊಂಜಿ ಫೋಟೋಟ್ಲ ದಾದ ಸ್ಟೋರಿ ಪೋಡ್ ಮೇರ್ ಪನ್ಪೇರ್ ಎಡಿಟಿಂಗ್ ಮಲ್ಪ ನಾವು ಎಡ್ಡು ಪಾಡ್ಲಿ ಯಾ ಪಡಿಚ್ ಸ್ಕಿಪ್ ಮಲ್ದ ಬೋಪಿನ್ ಮಸ್ತ್ ಫೋಟೋಸ್ ಉಂಡೆ ನಡ ಓಕೆ ಆ ಒಂಜಿ ಫೋಟೋ ಖಾಲಿ ಫೋಟೋ ಅದಿ ಪೆರೆ ಬಲ್ಲಿ ಕತೆ ಓಕೆ ಬೊಕ್ಕ ಎಂಗೊಂಜಿ ಖುಷಿ ಉಂಡು ಜನಕ್ ಲೈಫ್ ಏತೆ ಚೇಂಜ್ ಆವಡು ಯಾಂಗ್ ಎತ್ತಿನ ಫೋಟೋ ಚೇಂಜ್ ಆಪ್ಸಿ ಕರೆಕ್ಟ್ 100% ಅವು ಅಂದಾಯಿನ ಏತೆ ಚೇಂಜ್ ಆವಡು ಆಯನ ಎರೆಗ್ ಮೋಸ ಮಲ್ಪಡು ಏನ ಮಲ್ಪಡು ಅತ್ ಆ ತೀರ್ಪೋಂಡಲ್ಲ ಎಲ್ಲಂಜಿ ಲಾಸ್ಟ್ ಗುಪ್ಪುನ ಒಂಜಿ ಫೋಟೋ ಮಾತ್ರ ಅವಿನ್ ಗೆಪ್ಪುನ್ ಫೋಟೋಗ್ರಾಫರ್ ನಗಲು ಸೊ ರೆಸ್ಪೆಕ್ಟ್ ಕೊರ್ಲಿ ಫೋಟೋಗ್ರಾಫರ್ಸ್ ಕರೆಕ್ಟ್ ಕೆಲವರಿಗೆ ಫೋಟೋಗ್ರಾಫರ್ಸ್ ಎಂಚ ಟ್ರೀಟ್ ಮಲ್ಪಡು ಗೊತ್ತಿ ಬೇಲದಾಗೆಲ್ಲ ಟ್ರೀಟ್ ಮಾಡ್ತಾರೆ ಹೌದಲ್ಲ ತೊಂದ್ರೆ ಹೆಚ್ಚು ಬಟ್ ಏನು ಗೊತ್ತೇ ಅವ್ರಿಗೆ ಮನುಷ್ಯ ಆಯ್ಬೋಕ ರೆಸ್ಪೆಕ್ಟ್ ಬೋಡು ಅವರಿಗೆ ಏನೇ ಜಾಬ್ ಮಲ್ಪಡ ವೆಯ್ಟರ್ ಆವಡು ಏನನ್ನೇ ಆವಡು ಆಯಾ ಬೇಲೆ ಮಲ್ತಿನ ಇಟ್ಟು ನಮ್ಮ ಇನ್ನು ಆರಾಮಡಿಲ್ಲ ಕರೆಕ್ಟ್ ಐತೆ ಯಾನು ಮದ್ಮೆ ಬೋಪೆ ಶೂಟು ಯಾನು ಆರ್ಡರ್ಗೆ ತನ್ನ ಫಸ್ಟ್ಗೆ ಬಂಟ ನಿಕಲ್ನ ಲೈಫ್ ಹೊರ ಮದ್ಮೆ ಆಪಿನಿ ಎಂಕ್ ನಿಕಲ್ನ ಸಿಂಗಲ್ಸ್ ಪುರ ಮೇಕಪ್ ಆಯ್ಬಿಟ್ಟು ಸಿಂಗಲ್ಸ್ ಬೋರ್ಡ್ ದೇಪಂಡ ಹೊರ ಹಾಲ್ಗೆ ಎಂಟ್ರಿ ಆಯ್ಬೇಕ ಅವು ಮೇಕಪ್ ದ ಒಂದೇ ಪುಗೆ ಒಂದು ಪುರ ಆಯ್ಬೇಕು ಲೈಫ್ ಹೊರನೇ ರೆಡಿ ಆಯ್ತು ಕೂಡ ಫೋಟೋಶೂಟ್ ಮಲ್ಪ ಎಂದು ಕೂಡ ಮೇಕಪ್ ಮಲ್ಪಜೀರ ಏನೆಲ್ಲ ಇಜ್ಜಿ ಸೊ ಲೈಫ್ ಹೊರ ಈವೆಂಟ್ ಆಪಿನೇನು ಎಡ್ಡೆಡ್ ಕವರೇಜ್ ಮಲ್ತು ಕೋರೋಡು ಅಂಪಿನ ಎನ್ನ ಆಸೆ ಐದು ನಾಡೊಟ್ಟು ಕೆಲವರು ಬರ್ಪಿರು ಲೇಟ್ ಆಂಡು ಅವ ಏನೈಕೆ ಎಂಗಲ್ನ ಟೈಮಿಂಗ್ ಇಂಕ್ ಈ ಟೈಮ್ ಬೋರ್ಡು ಅಂಚೆ ಪುರ ಪಂದು ಸೆಟ್ ಮಲ್ತದೆ ಎಂ ಪೂರ ಫಂಕ್ಷನ್ ಇದ ಮಟ್ಟ ಮಲ್ತಾನಲ್ಲ ಓಕೆ ಯಾನ್ಲ ಸುಮಾರು ಇವೆಂಟ್ ಮಲ್ಪನ ಯಾನ್ ಕ್ಲೈಂಟ್ ಪನ್ಪಿನ ಉಂಟು ಈಗ ಏತೆ ಪೊರ್ಲದ ಡೆಕೋರೇಷನ್ ಮಲ್ಪಲೆ ಏತೆ ಪೊರ್ಲದ ಉಣಸ್ ಕೊರ್ಲಿ ಏತೆ ಎಡ್ಡದ ಡ್ರೆಸ್ ಪಾಡ್ಲಿ ಬಟ್ ಎಟ್ ದ ಎಂಡ್ ಒರಿಯೋನು ಆ ಫೋಟೋಸ್ ನಾನೊಂದು 10-15 ವರ್ಷ ಬಿಡ್ತು ನಿಗಲ ಅವೇನು ಅವು ಒರಿಯೋನು ಆಲ್ಬಮ್ ಮಾತ್ರ ಸೊ ಎಂಚ ಉಂಡು ಪಂಡ ಎಂಚ ಆತನ ಫಂಕ್ಷನ್ ಏನು ಉಂಡು ಪಂಡ ಅವು ಫೋಟೋಸ್ ಸೊ ಐಟ್ ನಮ್ಮ ಕಾಂಪ್ರಮೈಸ್ ಮಲ್ಪೆರೆಗೆ ಆಪುಜಿ ಸೊ ನಿಜೋಟ್ಲ ಮಸ್ತ್ ರೆಸ್ಪೆಕ್ಟ್ ಫೋಟೋಗ್ರಾಫರ್ನಾಗಲ್ಲ ಮಿತ್ ಸೊ ಏತೆ ಬೇಜಾರ್ ಇಪ್ಪಡು ಏನನ್ ಇಪ್ಪಡು ಯಾಪಲ್ ಆಗಲ್ಲ ಬೊಕೊರೆ ಪನ್ಪಿನಿ ಸ್ಮೈಲ್ ಪ್ಲೀಸ್ ಅಂದೆ ಸೊ ಅಂಚದ್ ಮಸ್ತ್ ರೆಸ್ಪೆಕ್ಟ್ ಇರೆಗ್ ಸೊ ಇಂಚೆನೆ ನನಾತ್ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಪಂಡ ಓಕೆ ಆರೊಂಜಿ ಅನ್ನ ಜೀವನ ಒಂದಕ್ಕೋಸ್ಕರ ಆರು ವೆಡ್ಡಿಂಗ್ ಫೋಟೋಗ್ರಫಿ ಅವಾರ್ಡ್ ಮಲ್ತೊಂದುಲ್ಲೇರು ಆ ಒತ್ತಾದೆಲ್ಲ ಒಂಜಿ ಅಳಿಲು ಸೇವೆ ಮಲ್ತೊಂದುಲ್ಲೇರು ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಐಟ್ದಲ್ಲ ಅರೆಗ್ ಲಾಭ ಅನ್ಪಿನದಾಲ ಒಂಜಿ ಹಾಬಿ ಲಕ್ಕ ಸೊ ಕಾಲದ ಅವಾರ್ಡ್ ಕಮಲದ ಅವಾರ್ಡ್ ಇಂಚಿನ ಅಷ್ಟಮಿದ ಅವಾರ್ಡ್ ಪರಿಯದ ಅವಾರ್ಡ್ ಇಂಚಿನ ಫೋಟೋಸ್ ಗೆತ್ತದು ನಮ್ಮ ತುಳುನಾಡದ ಅವೇನು ಸಂಸ್ಕೃತಿನ ಕೂಡ ಆತ್ ಮಿತ್ ಪತ್ತರದಲ್ಲೇರು ಸೊ ಇದ ಮಟ್ಟ ಎನ್ನೊಟ್ಟು ಕುಲ್ಲುದು ನಿಗಲ್ನ ಕುಶಾಲ ಗಮ್ಮತ್ ಪುರ ಪಾತಿರ್ದು ಎಂಕಲಿಗೋಸ್ಕರ ಇದೆ ಬಿಟ್ಟ ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್ ಸೊ ನಿಗಲ್ ಬತ್ತರು ನಿಗಲ್ ಅಂಚನೆ ಕಡಪುಡ್ರೆಗ್ಲ ಅಪ್ಪಜಿ ಸೊ ಎಂಕಲ್ನ ಸೀಕ್ರೆಟ್ಸ್ ಅಂತ ಏರು ಆರೆ ನಿಗಲ್ ಪಾತಿರೋ ನಿಪ್ಪನಾಗ ರವಕ್ಕ ಬದ್ದು ಪಿರೋಡ್ ಏನೋದಿರ್ಬೋದು ಸೊ ಅದು ಏನದೀತೆ ನನ್ನ ಎಂಕ್ಲ ಗೊತ್ತಜಿ ಸೊ ಅದಮ್ಮ ಸೀಕ್ರೆಟ್ಸ್ ಅಂತ ಏನದೀತೆ ಹೌದಮ್ಮ ಚೆಕ್ ಮಾಡ್ಬೇಕು ಓ ಮಸ್ತ್ ಗಿಫ್ಟ್ ಬೈದಿ ಸೊ ಚೈತ್ರ ಚೇತನ್ ಶೆಟ್ಟಿ ಕಡೆಕರ್ ಶೂಡ ಕೂಡ ಯೂತ್ ವಲ್ಲ ಬುಧರ್ ಬಾರ ಥ್ಯಾಂಕ್ ಯು ಸೋ ಮಚ್ ಒಂದೊಂದು ಸ್ಮಾಲ್ ಗಿಫ್ಟ್ ನಮ್ಮ ಸೈಡ್ ಹಿಡಿದು ಸೊ ಅಂಚನೆ ಡೈಮಂಡ ಒಂದು ಸೊ ಅಂಚನೆ ಅರೆ ಕೊರಿಯ ಶೆಟ್ರಿಗೆ ಬೇಜಾರ್ ಮಾಡ್ತಾರೆ ಶೆಟ್ರಿಗ್ಲ ಎಂಕಿಲಿ ಹಿಮಾಲಯಕ್ಕೆ ಹೋದು
ಅಲ್ಪ 23 ದಿನ ತಪಸ್ಸಿಕೊಳ್ಳುದು ಅವೇಡ್ ಬಕ್ಕ ಕಾಡ್ದ ಪಂಡ ಭಯಂಕರ ಕಾಡು ಭಯಂಕರ ಕಾಡು ಪಂಡ ಇರೆಗ್ ಸೂರ್ಯನ ಕಿರಣ ಬೂರ್ದಿ ಆಯ್ತ ಉಲ್ಲ ಒಂಜಿ ಕೈಟ್ ಕತ್ತಿ ಬೊಕೊಂಜಿ ಕೈಟ್ ಬಾಜನ ಕಿರೋಪಿನ ಒಂದು ಯಾವ ಪುರ ಪೆಟ್ಟಿಗೆ ಪುರ ಪಂಡ ಅವು ಕಟ್ ಮಾಡ್ತದೆ ನೈ ಕಮ್ಮಟ ಅವನ್ ಪುರ ಪೋದು ಮಲ್ತದ ಬೇರೆ ಕಟ್ತದ ಇನ್ನೇರು ಒಂದ್ ಸಣ್ಣ ಮಂಡೇಡ ಅವೇನು ನಿಕಲ ಈಗ ಆತ ಪುರ ಬಂಗ ಹೊಡ್ಕೊಂಡು ವೈನ್ ಸೆನ್ ಸಿರಿಟ್ ಹೋತನ ಅವಲೇ ದಿಕ್ಕುದು ಸೊ ನನ್ನ ಬಗ್ಗೆ ಜಾಸ್ತಿ ಮಾತಾಡಿರೋ ಹೊಟ್ಟಿ ಸೊ ಶೆಟ್ರೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಒಂದಿನ ಗಿಡ ಮೂಲಿಕೆ ಒಂದೇನು ಪರಂಡ ತಿನ್ಸು ಜೋಕಲ ಅಂಚ ಬಂದದ್ದು ಒಂಜಿ ಬಾಬೇರು ಬಂತು ಸೊ ಅಂಚದು ಒಂದೇನು ದಿನ ಚೂರೇ ಗೆತ್ತೊಂದು ನಾನೊಂದು ಸರ್ತಿ ಇಡಕ್ಕೆ ಬರ್ನಾಗ 3 ಜನ ಬರೋದು ಅಥವಾ 4 ಜನ ಬರೋದು ಮೂಜಿ ಜನ ಟ್ರೈ ಮಲ್ಪಕದೆ ನಾಡೊಂದಿಲ್ಲ ಪೊಂಡು ನಾಡೊಂದಿಲ್ಲ ಸೊ ಏರ್ಲ ವಿಡಿಯೋ ತೂಂದಿತ್ತಿನಾಗ್ಲು ಚೇತನ ಮಿತ್ ಇಂಟ್ರೆಸ್ಟ್ ಇತ್ತನ ಕಮೆಂಟ್ ಮಲ್ಪೊಲಿ ಸೊ ಫಸ್ಟ್ ರೌಂಡ್ ಆಡಿಷನ್ ಇಪ್ಪುಂಡು ಇನ್ಸ್ಟಾಡ್ ಮೆಸೇಜ್ ಮಾಡಿ ಎನ್ನ ಬಡಿದಿದ್ದು ಪೂಜಲು ಇನ್ಸ್ಟಾಡ್ ಮೆಸೇಜ್ ಮಾಡಿ ಇನ್ಸ್ಟಾಡ್ ಉಳ್ಳೇರ ಕಾರಣ ಇನ್ಸ್ಟಾಡ್ ಇದು ಪೂಜೆ ಸೊ ಆರ್ಲ ಇನ್ಸ್ಟಾಗ್ರಾಮ್ ಡೊಲ್ಲಿರು ಮೇರ್ಲ ಇನ್ಸ್ಟಾಗ್ರಾಮ್ ಡೊಲ್ಲಿರು ಇರುವೆಲ್ಲ ಫೇಸ್ಬುಕ್ ಡೊಲ್ಲಿರು ಸೊ ಎಡೆಡ್ಡೆ ಫೋಟೋಸ್ ಮೇರ್ ಗೇದಿನ ತುವೇರೆ ಇತ್ತನ್ನ ಅಥವಾ ನಿಗಲ್ ಮದ್ಮೆ ಅಪ್ಪದ ನಿಗಲ ವೆಡ್ಡಿಂಗ್ ಮೇರೆ ಮತ್ ಫೋಟೋಸ್ ದೆಪ್ಪಡ ಸೊ ಮೇರೆನ್ ಫಾಲೋ ಮಲ್ಪ್ಲೆ ಸೊ ಆರ್ಡರ್ ಇತ್ತನ ಮೇರೆ ಕೊರ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇದ ಮಟ್ಟ ತುಯ್ನೈಕ್ ನಾನು ಒಂಜಿ ಸರ್ತಿ ನಿಗಲ ಇರುವೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಈ ವರ್ಷ ಥ್ಯಾಂಕ್ ಯು ಸೋ ಮಚ್ ಈ ವರ್ಷ ಎನ್ನದಾರ ಅವು ಪೂರ ಆವಡ್ ಸೊ ಆವಡ್ ಎನ್ನ ಬಾಲ್ಯದೊಟ್ಟು ಗುಬ್ಬಿರ ಜನ ಆವಡ್ ಸಂಚನೆ ತೂಂದಿಪ್ಪು ನಮ್ಮ ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯಗಳು ಸೊ ಈ ವಿಡಿಯೋ ನೀಡೇ ಮುಟ್ಟ ತುಯ್ನೈಕ್ ಮಸ್ತ್ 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 ಥ್ಯಾಂಕ್ಸ್ ಸೊ ನೆನೆಪಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ನನ್ನೊಂಜಿ ನಮ್ಮ ಒಂಜಿ ಚಾನಲ್ ಉಂಡು ಲೈವ್ ಲವ್ ಎಂಚಿನ ಕನ್ನಡ ಪುನರ್ ಸರಿ ಬನ್ನಿ ಸೊ ಅಂಚನೆ ನನ್ನೊಂಜಿ ಚಾನಲ್ ಉಂಡು ಲವ್ ಪಂಡದು ಸೊ ಉನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಉನ್ನೆಲ್ಲ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಅಂಚನೆ ನಿಗಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಡ್ಡು ಶೇರ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ಗೆ ಅದು ಮಾತೆರೆಗ್ಲಾ ಹ್ಯಾಪಿ ನ್ಯೂ ಇಯರ್